ಇದೀಗ ಸ್ಥಳ ಶುದ್ಧಿ, ಗಣಪತಿ ಹೋಮಾದಿ ವೈದಿಕ ವಿಧಿಗಳು ಬೆಳಗ್ಗೆಯಿಂದ ನಡೆದು ಸಂಜೆ ಚಪ್ಪರ ಮುಹೂರ್ತ ಆಗಿ ಸಭಾ ಕಾರ್ಯಕ್ರಮ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ನಡೆಯಲಿರುವುದು. ಪರಿಸರದ ಎಲ್ಲ ಸಜ್ಜನ ಹೃದಯ ಬಂಧುಗಳು, ಭಕ್ತ ಬಂಧುಗಳು ಕ್ಷೇತ್ರದ ವಠಾರದಲ್ಲಿ ಹಾಕಿರುವಂತಹ ಸಭಾ ಕಾರ್ಯಕ್ರಮದ ಆಸನವನ್ನು ಸ್ವೀಕರಿಸಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸುವರೆ ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ವಿನಂತಿ. ಇಂದಿನ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಲಿರುವರು ಶ್ರೀ ಕ್ಷೇತ್ರದ ಗೌರವಾಧ್ಯಕ್ಷರು ಶ್ರೀ KT ಸುವರ್ಣ. ಹಾಗೆಯೇ ದೀಪ ಇರುವರು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಜಿಲ್ಲಾಧ್ಯಕ್ಷರು ಶ್ರೀಯುತ ಸತೀಶ್ ಕುಂಪಲ. ಮುಖ್ಯ ಅತಿಥಿಗಳಾಗಿ ಹರೇಕಳ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆಯ ದೈಹಿಕ ಶಿಕ್ಷಣ ಶಿಕ್ಷಕರು ಶ್ರೀ ತ್ಯಾಗಮ್ಮ ಹರೇಕಳ, ಹಾಗೆ ಮಾನ್ಯ ರಾಷ್ಟ್ರಪತಿಯವರ ಸೇವಾ ಪದಕ ಪುರಸ್ಕೃತರು PSI ಶ್ರೀ ರಾಮ ಪೂಜಾರಿ ಮೇರೆ ಮಜಲ್ಲು ಕನೀರ್ತೋಟ. ಉಪಸ್ಥಿತಿ ಶ್ರೀಯುತ AJ ಶೇಖರ್ ಅಧ್ಯಕ್ಷರು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡು, ಶ್ರೀ KP ಸುರೇಶ್ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಸಾಯಿ ಮಂದಿರ ಕೊಂಡಾಣ, ಶ್ರೀ ಸತೀಶ್ ಕರ್ಕೇರ ಶ್ರೀ ಕ್ಷೇತ್ರದ ಮುಕ್ತೇಶ್ವರರು. ಇವರುಗಳೆಲ್ಲರ ಉಪಸ್ಥಿತಿಯಲ್ಲಿ ಕಾರ್ಯಕ್ರಮ ನಡೆಯಲಿರುವುದು. ಎಲ್ಲ ಪರಿಸರ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಧ್ಯಕ್ಷತೆ ವಹಿಸಲಿರುವಂತಹ ಶ್ರೀಯುತ KT ಸುವರ್ಣ, ದೀಪ ಪ್ರಜ್ವಲನೆಗೈಯಲಿರುವಂತಹ ಶ್ರೀಯುತ ಸತೀಶ್ ಕುಂಪಲ, ಮುಖ್ಯ ಅತಿಥಿಗಳಾಗಿ ಶ್ರೀಯುತ ತ್ಯಾಗಮ್ಮ ಹರೇಕಳ, ಹಾಗೆ ಇಂದಿನ ಅಭಿನಂದನಾ ಸಮ್ಮಾನ ಸ್ವೀಕರಿಸಲಿರುವಂತಹ ಶ್ರೀಯುತ ರಾಮ ಪೂಜಾರಿ ಮೇರೆ ಮಜಲ್ ಕನೀರ್ತೋಟ, ಹಾಗೆ ಶ್ರೀಯುತ ಕೃಷ್ಣಪ್ಪ ಕಿನ್ಯ ಇವರನ್ನು ವೇದಿಕೆಯಲ್ಲಿ ಉಪಸ್ಥಿತರಿರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ, ತ್ರಿಜಗವಂದಿತನೇ ಸುಜನರ ಪೊರೆವನೇ ಗಜವದನ ಬೇಡುವೆ, ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕ ವಾಹನ ಮುನಿಜನ ಪ್ರೇಮ, ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕ ವಾಹನ ಮುನಿಜನ ಪ್ರೇಮ, ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. ವರ್ಷಂ ಪ್ರತಿದಲಕನೆ ಈ ವರ್ಷಲ ಇನಿತಾತು ದಿನೊಟ್ಟು ಕಾಂಡದ ಗಣಪತಿ ದೇವನ ಗಣಹೋಮ ಮಲ್ತೊಂದು ಈ ಪೊರ್ತುಡು ಆಜಿ ಗಂಟೆಗೆ ಚಪ್ಪರ ಮುಹೂರ್ತ ಏರೊಂದು ಈ ಪೊರ್ತುಡು ಈ ಸಭೆಲೇಸಿಡು ನಮ್ಮ ಮಾತಾ ಬೆನ್ನೆರಿನಿ ಸೇರಿದುಲ್ಲ. ಈ ಪೊರ್ತುಡು ಸಭೆಲೇಸಿದ ಮುಖ್ಯ ಅಧ್ಯಕ್ಷರಾದ ನಮ್ಮ ನಂಕ ಹಿರಿಯರಾದ ಮಾರ್ಗದರ್ಶನ ಮಲ್ತೊಂದು ಅವ್ಯತೋ ಸಂಪಾದನೆ ಸಂಪತ್ತಿನ ಈ ಕ್ಷೇತ್ರಗೂ ವಿನಿಯೋಗ ಮಲ್ತೊಂದು ನಮ್ಮೊಟ್ಟಿಗೆ ಇತ್ತೊಂದು ನಮ್ಮನೆ ದೈವ ನಮ್ಮನೆ ನಮ್ಮಕ್ಲೇ ಪನ್ಪುನ ಉದ್ದೇಶಡು ಇಣಿತಾತ್ ದಿನಟ್ಟು ಈ ಸಭೆಲೇಸಿದ ಅಧ್ಯಕ್ಷನ ಕುರಿಕಾರನೆ ವಯಸ್ಸಿನ ಚಿತ್ತನ ಶ್ರೀಯುತ KT ಸುವರ್ಣರು, ಕ್ಷೇತ್ರದ ಗೌರವಾಧ್ಯಕ್ಷರಲ್ಲಂದು ಇಣಿತ ಸಭೆಲೇಸಿದ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಇತ್ತನ ಚಿತ್ತನ ಶ್ರೀಯುತ KT ಸುವರ್ಣರನ್ನು ಮಾತಿನ ಪರವಾದ ಯಾನ ಅರಣ ಸ್ವಾಗತ ಮಲ್ತೊಂದು. ಶ್ರೀಯುತ KT ಸುವರ್ಣ ಇಮೆರೆಗೆ ವಿಶ್ವನಾಥ ಮಿತ್ತಳ ಇಮೆರೆ ಬತ್ತದ ಸ್ವಾಗತದ ಗೌರವ ಕೊರಡು ಶಾಲ್ ಪಾಡ್ದು ಸದಸ್ಯರಾದ ಕರಿ ಮೂಜಿ ವರ್ಷಡು ಸೇವೆ ಸಂದಾಯಿನಾರು ಮಲ್ಲ ಜವಾಬ್ದಾರಿದ ಸೇವೆ ಸಂದಾದ ಧಾರ್ಮಿಕ ಮುಂದಾಳುವಾದ ನಮ್ಮಟ್ಟಿಗಳು ಅವರಿಗೆ ಸ್ವಾಗತ ಸೋಲ್ಮೇಲೆ ಪ್ರಜ್ವಲನೆ ಮಲ್ಪರೆ ಉಳ್ಳೇರು ನಮ್ಮರೇ ನಂಗೆ ಚಿರ ಪರಿಚಿತರು. ಅವತ್ತಂದೆ ನಮ್ಮೊಟ್ಟಿಗೆ ಈ ಕ್ಷೇತ್ರಡು ಅವ್ಯತೋ ನಮ್ಮೊಟ್ಟಿಗೆ ಕೆಲಸ ಮಲ್ತಿನಾರು ಶ್ರೀಯುತ ಸತೀಶ್ ಕುಂಪಲ, ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಜಿಲ್ಲಾಧ್ಯಕ್ಷರಾದ ಏನೇ ಬಾರಿ ಮಲ್ಲ ಒಂಜಿ ಜವಾಬ್ದಾರಿನ ಪತ್ತದು ಸಂಘಟನೆ ಅವ್ಯತೋ ಶ್ರಮನು ಮಲ್ತದ್ದು. ಶ್ರೀ ಬಾಲಕೃಷ್ಣ ಭಜನಾ ಮಂದಿರ ಕುಂಪಲದ ನೆತ್ತ ಮುತ್ತಲಿಕೆಯನ್ನು ವಹಿಸಿದ್ದು ಇಡೀ ಸಮಾಜಗೂ ಒಂಜಿ ಆದರ್ಶ ವ್ಯಕ್ತಿ ಆದ ಎನ್ನಿತಾತ ದಿನೊಟ್ಟು ಬಾರಿ ಮಲ್ಲ ಒಂಜಿ ಗೌರವದ ಸ್ಥಾನಮಾನೋಡಿ ಇಪ್ಪು ನಂಚಿತ್ತಿನ ಶ್ರೀಯುತ
ಸತೀಶ್ ಕುಂಪಲ ಇನ್ನಿತ ಈ ಸಭೆಲೇಸಿಗೆ ಯಾನು ನಮ್ಮ ಮಾತಿರ್ನ ಪರವಾದ ಯಾನು ಅರಣ್ಯ ಸ್ವಾಗತ ಮಲ್ತದೆ. ಶ್ರೀಯುತ ಸತೀಶ್ ಕುಂಪಲ ಈ ಮೇರೆಗೆ ನಮ್ಮ ಕ್ಷೇತ್ರದ ಶ್ರೀ ಸೋಮಪ್ಪ ಪೂಜಾರಿ ಮಿತ್ತಳ ಪಂಚಾಯತ್ ಉಪಾಧ್ಯಕ್ಷರಾದ ಕರಿಸರ್ತಿ ಈ ಕ್ಷೇತ್ರದ ಅಭ್ಯರ್ಥಿಯಾದ ಇತ್ತ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆಲ್ಲರು ಅವರಿಗೆ ಸ್ವಾಗತದ ಗೌರವ. ಸ್ವಲ್ಪ ಮುಖ್ಯ ಅತಿಥಿಯಾದ ನನ್ನೋರಿ ಅತಿಥಿ ಇತ್ತ ಬರಂದುಳ್ಳೇರು ತ್ಯಾಗಮ್ಮ ಮಾಸ್ಟರ್ ಹರೇಕಲ ಈ ಪೊರ್ತುಡು ಅರು ಬರಂದುಳ್ಳೇರು ಅಂಚೆ ನಡೆದಾದ ಅರಣ್ಯ ಸ್ವಾಗತ ಮಲ್ತೊಂದು ನಮ್ಮ ಎನಿತಾತ್ ದಿನೊಟ್ಟು ನಮ್ಮ ಈ ಸಭೆಲೇಸಿದ ಮುಖ್ಯ ಅತಿಥಿಲಂದು ನಮ್ಮಾರೇ ನಮ್ಮ ಭಂಡಾರದ ಇಲ್ಲದ ಕುಟುಂಬದಾರು ಅವತ್ತಂದು ಯಾರು ಶ್ರೀ ರಾಮ ಪೂಜಾರಿ ಮೇರೆ ಮಜಲು ಕನೀರ್ ತೋಟ ಮಾನ್ಯ ರಾಷ್ಟ್ರ ಪ್ರಶಸ್ತಿ ಸೇವಾ ಪದಕ ವಿಜೇತರು ಬಾರಿ ಮಲ್ಲ ಒಂಜಿ ಸಾಧನೆ ಮಲ್ತಿನಾರು ದಯಪಂಡ ಇಡೀ ಸಮಾಜಗೂ ನಮ್ಮ ಇಡೀ ಭಂಡಾರದ ಇಲ್ಲಗೂ ಬಾರಿ ಒಂಜಿ ಗೌರವ ನಂಗೆ ತಿಕ್ಕಲೇಕ ದಯಪಂಡ ಆರೋಗ್ಯ ತಿಕ್ಕಿನ ಗೌರವ ನಂಗೆ ಮಾತ್ರೆಗಳು ತಿಕ್ಕಿನ ಅಂಚಿತನ ಗೌರವ ಅರಣ್ಯ ಈ ಪೊರ್ತುಡು ಮಾತಿನ ಪರವಾದಿ ಅನ್ನ ಅರಣ್ಯ ಸ್ವಾಗತ ಮಲ್ತೊಂದು ಮೇರೆ ಮಜಲ್ ಕನೀರ್ ತೋಟದ ಉಪ್ಪುನಾರು ಈ ಭಂಡಾರ ಮನೆದ ಕುಟುಂಬಕ್ಕೂ ಸೇರ್ನಾರೊಂದು ಪಂಡ್ರೆ ನನಗೆ ಹೆಮ್ಮೆ ಒಂದುಂಡು ಅವರಿಗೆ ಸ್ವಾಗತದ ಗೌರವ ಶ್ರೀಯುತ ನಾರಾಯಣ ಪೂಜಾರಿ ಭಂಡಾರ ಮನೆ ಈ ಮೇರೆ ಹಿಡಿದು ಸೋಲ್ಮೇಲು ಭಂಡಾರದಿಲ್ಲದ ಚಾರಿಟೇಬಲ್ ಟ್ರಸ್ಟ್ದ ಸದಸ್ಯರ್ಲಂದು ಇನ್ನು ಅಣ್ಣೆಲಾದ ಶ್ರೀಯುತ ಕೃಷ್ಣಪ್ಪ ಪೂಜಾರಿ ಮೇರೆ ಇನಿ ಯಕ್ಷಗಾನ ಅಕಾಡೆಮಿದ ಕರ್ನಾಟಕ ಸರ್ಕಾರದ ಒಂಜಿ ಸದಸ್ಯನ ಇನಿ ಆರ್ನ ಪಾಲಿಗೆ ತಿಕ್ಕದಿಂದ ಅವು ನಮಕ್ಕೆ ತಿಕ್ಕಲೆಕ್ಕನೆ ಇನಿ ತಾತ ದಿನೊಟ್ಟು ಈ ಪೊರ್ತುಡು ನಮ್ಮ ಈ ಸಭೆಲೇಸಿಡು ಆರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆನ್ನ ಈ ಪೊರ್ತುಡು ಮಾತಿರ್ನ ಪರವಾದಿಯಾನ ಗೌರವಾದ ಸ್ವಾಗತ ಮಲ್ತು. ಶ್ರೀಯುತ ಕೃಷ್ಣಪ್ಪ ಕಿನ್ಯ ಈ ಮೇರೆಗೆ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಈ ಕ್ಷೇತ್ರದ ಮೊಕ್ತೇಸರಳ್ಳವರಿಯಾದುಳ್ಳೇರು ಅವರಿಗೆ ಸ್ವಾಗತದ ಗೌರವ ಶ್ರೀಯುತ ಆನಂದ ಕನಕ ಮೊಗೇರ್ ಈ ಮೇರೆ ಹಿಡಿದು ಸೋಲ್ಮೇಲು. ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪೆರೆ ಕಾರಣಕರ್ತರಾಣಿ ಚಿತ್ನ ನಮ್ಮ ಬಾಲ ಆತ್ಮೀಯರು ಶ್ರೀಯುತ ವಿದ್ಯಾಧರಣೆ ಹೊಸಕುರಾಲೆ ನಮ್ಮೊಟ್ಟಿಗೆ ಯಾಪಲ ಉಪುನಾರು ನಮ್ಮೊಟ್ಟಿಗೆ ಬಿರಿಸಾಯುತ್ತದೆ ನಂಗೆ ಮಾರ್ಗದರ್ಶನ ಮಲ್ತೊಂದು ನಮ್ಮ ಸದಸ್ಯರಾದ ನಮ್ಮೊಟ್ಟಿಗೆ ನೀವು ಉಳ್ಳೇರು ಆರಣ್ಯ ಈ ಪೊರ್ತುಡಿಯಾನ ಸ್ವಾಗತ ಮಲ್ತೊನೆ ಅಂಚೆನೆ ನಮ್ಮ ಭಂಡಾರದಿಲ್ಲ ಇಡೀ ಕುಟುಂಬದಕ್ಕಲು ಉದಾಹರಣೆ ಒರಿಯನ್ನ ಪಂಡನ ಮಾತಿರನ್ನ ಪಂಡ ಅಂಚೆನೆ ಮಾತಾ ನಮ್ಮ ಭಂಡಾರದಿಲ್ಲ ಕುಟುಂಬದಕ್ಕಲು ಅಂಚೆನೆ ನಮ್ಮ ಟ್ರಸ್ಟ್ದ ಸದಸ್ಯರನಕ್ಕಲು ಮಾತಿರಲ ಇನಿತ ಈ ಸಭೆ ಲೇಸಿಡು ಎದುರುಳ್ಳ ಮಿಕ್ಕಲು ಮಾತಿರೆಗಳ ಒಂದೇ ಪಾತ್ರೆಡು ಮಾತ್ರೆಗಳು ಸ್ವಾಗತ ಮಲ್ತೊಂದು ದುಂಬಗು ಮಾತಿರೆಗಳ ಈ ಪೊರ್ತುಡು ಸ್ವಾಗತ ಅಂಚೆನೆ ನಂಗೆ ಗೊತ್ತಿತ್ತಲಕ್ಕನೆ ಅಜೀರ್ಣ ವ್ಯವಸ್ಥೆ ಹಿಡಿತನ ಭಂಡಾರದ ಇಲ್ಲನು ನಮ್ಮ ಮಾತಿರ್ಲ ಊರ್ದಕ್ಕಲು ನಮ್ಮ ಒಟ್ಟಿಗೆ ಸೇರೊಂದು ಇನ್ನಿತಾತು ದಿನೊಟ್ಟು ಬಾರಿ ಪುರ್ಲುದ ಒಂಜಿ ಭಂಡಾರದಿಲ್ಲ ನಿರ್ಮಾಣ ಆತಂದು ಇದಕ್ಕೆ ನಮ್ಮೊಟ್ಟಿಗೆ ಮಾರ್ಗದರ್ಶನ ಮಲ್ತೊಂದು ನಂಗೆ ಹಿರಿಯರಾದೀನಿ ನಮ್ಮನ್ನು ಬುರ್ದು ಪೋತ ನಂಚಿತನ ಶ್ರೀಯುತ ದಿವಂಗತ ವಾಮನ ಪೂಜಾರಿ ಈ ಪೊರ್ತುಡು ಅರೇನು ನಮ್ಮ ಸ್ಮರಣೆ ಮಲ್ಪನ ಕರ್ತವ್ಯ ದಯಪಂಡ ಆರು ಇನಿ ಆರು ದೇವರನ ಪಾದ ಸೇರ್ನಲ್ಲ ಆರು ಇನಿ ಮುಲ್ಪನೆ ಉಳ್ಳೇರು ದಯಪಂಡ ಆರು ನೆಟ್ಟಿನೇ ಸುತ್ತು ಬರುತ್ತೊಂದು ನಮ್ಮೊಟ್ಟಿಗೆ ಬಿರಿಸಾಯಿತ್ತದು ಇನಿ ಈ ಭಂಡಾರದಿಲ್ಲ ನಿರ್ಮಾಣ ಅವಡ್ದಂಡ ಆರು ಬಾರಿ ಪ್ರಾಮುಖ್ಯ ಇನಿ ಆರು ಇಜ್ಜಿಂದಂಡ ಈ ಕ್ಷೇತ್ರ ನಿರ್ಮಾಣ ಇಜ್ಜಂಡ ದಯಪಂಡ ನಮ್ಮ ಪೂರ ಬೊಕ್ಕ ಆರು ದುಂಬಿತ್ತದು ಈ ಕ್ಷೇತ್ರನು ನಿರ್ಮಾಣ ಮಲ್ತದ್ದು ಇನಿ ದೇವರ ಪಾದ ಸೇರಿದೇರು ಅಂಡ ಆರ್ನ ರಡ್ಡು ಜೋಕುಲು ನಮ್ಮೊಟ್ಟಿಗೆ ನೀವು ಉಳ್ಳೇರು ಅವು ನಂಗೆ ಭಾರಿ ಸಂತೋಷ ಅವಡ ಆರೆಗಳ ಜೋಕ್ಲಿಗೆ ಮಾತ್ರೆಗಳ ಅಕಲ ಕುಟುಂಬಗೂ ಆ ದುಃಖನ ಭರಿಸಾದ ಆರ್ನ ಆತ್ಮಗೂ ಶಾಂತಿ ದಿಕ್ಕಡು ಅಂಚೆನೆ ನಮ್ಮೊಟ್ಟಿಗೆ ಎನಿತಾತು ದಿನೊಟ್ಟು KT ಸ್ವರ್ಣರು ನಂಗೆ ಹಿರಿಯರಾದ ಆರು ಮಾತ್ರ ಆರ್ನ ಒಟ್ಟಿಗೆ AJ ಶೇಖರ್ ಅಂಚನೆ ಸತೀಶ್ ಕರ್ಕೇರು ಸುರೇಶನ್ನೇ ಮಿಕ್ಕಲು ಮಾತಾ ಈ ಒಂಜಿ ಭಂಡಾರದಿಲ್ಲದ ಒಂಜಿ ಬೆನ್ನುಲುಬಾದು ಈ ಕ್ಷೇತ್ರಗೂ ಅವಿಯತ್ತು ಸಂಪತ್ತಿನ ವಿನಿಯೋಗ ಮಲ್ತದ್ದು ಈ ಕ್ಷೇತ್ರ ಬೆಲೆಗೊಡಂದಾಂಡ ಐಟ್ಲ ಮುಖ್ಯವಾದ AJ ಶೇಖರ್ ತಗೊಂಡ ಭಾರಿ ಮಲ್ಲ ದಾನೆ ಈ ಕ್ಷೇತ್ರಕ್ಕೆ ಏತ್ ಪಾಡ್ದೇರು ಪಂಡ ಐನು ಪಂಡ ಪನ್ಪನ
ಸ್ಥಿತಿಡಿ ದಾಯಪುಂಡ ಅವ್ಯವತ್ತೋ ಇಡೀ ಸಂಪತ್ತಿನ ಕಂತು ವಿನಿಯೋಗ ಮಲ್ತಿನಾರು ಇನಿ ಯಾರು ಈ ಲೇಸ್ಗೆ ಬರುಡಿತ್ತಂದು ಕೊಂಡೆ ಊರದ ಕಾರ್ಯಕ್ರಮ ನಡೆದಾದ ಆರು ಅಲ್ಪೈತ ನಡೆದಾದ ಬರ್ಪುಜಿ ಎಲ್ಲ ಬರ್ತ ಬಂತು ನಾವು ಪಾತ್ರೆ ಪಂತೇರು ಅಂಚೆನೆ ನನ್ನವರಿ ಸತೀಶ್ ಕರ್ಕೇರ್ ಆರ್ಲಂಚೆನೆ ನಮ್ಮೊಟ್ಟಿಗೆ ಇತ್ತೊಂದು ಅವ್ಯವತ್ತೋ ಸಂಪತ್ತಿನ ಈ ಕ್ಷೇತ್ರಕ್ಕೆ ವಿನಿಯೋಗ ಮಲ್ತದ್ದು ನಮ್ಮ ಟ್ರಸ್ಟ್ದ ಸದಸ್ಯರಾದ ಇನಿ ಆರ್ನ ಎಲ್ಲ ಒಂಜಿ ಕಾರ್ಯಕ್ರಮ ಇತ್ತು ನಡೆದಾದ ಆರು ಎಲ್ಲದ ಒಂಜಿ ಪೊರ್ತು ಒಂಜಿಗಳಿಗೆ ಬತ್ತು ಪೊಪ್ಪೆ ಬಂತೇರು ಆರೆನ್ನ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದು ಅಂಚೆನೆ ಸುರೇಶ್ ಕೆಪಿ ನನ್ನೋರಿ ಅಂಚೆನೆ ಆರೆಗಳ ದಯಪಂಡ ಈ ಕ್ಷೇತ್ರಕ್ಕೆ ಬೋಡಾದ ಇವತ್ತು ಸಂಪತ್ತಿನ ಕೊಂತ ವಿನಿಯೋಗ ಮಲ್ತದ್ದು ಇಂಥ ದಿನಟಾರು ಬರಡಿತ್ತಂದು ಆರೆಗಳ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದು ಮಾತೆರೆಗಳ ಸ್ವಾಗತ ಮಲ್ತೊಂದು ಈ ಪೊರ್ತುಡು ಇನಿ ಬಂಡಾರದಲ್ಲಿ ನಿರ್ಮಾಣ ಹೊಡೆದಾಂಡ ನಂಗೆ ಮಾತಿರಲ್ಲ ದಟ್ಟು ಒರಿ 6 ಹೆಚ್ಚಾಂಬೇರು ಕಮ್ಮಿಂದ ದಾಲೇಜ್ ಮಾತಿರಲ್ಲ ಈ ಕ್ಷೇತ್ರ ಬೆಳಗೆರ ಕಾರಣ ಏನಿ ಧರ್ಮದೈವಲ್ಲ ಕಾರ್ಣಿಕ ಓಡೆ ಮುಟ್ಟೊಂಡು ಪಂಡ ಮಾತ್ರೆಗಳು ಗೊತ್ತುಂಡು ಒಂಜಿ 10 ವರ್ಷದ ಪಿರಪ್ಪ ಪಂಡ ಆನಿಗಿಲ ಇನಿಗಿಲ ತೂನಾಗ ಮಸ್ತ್ ವ್ಯತ್ಯಾಸ ಆತನು ಇಂದು ದೈವದ ಒಂಜಿ ಕಾರ್ಣಿಕ ದಯಪಂಡ ಇಜಿಂದ KT ಸ್ವರ್ಣೇರ್ ಏರ ಸತೀಶ್ ಕರ್ಕೇರ್ ಏರ ಅತ್ತನ AJ ಶೇಖರ್ ಓಲಾ ಇಪ್ಪು ನಕ್ಲಿನಿ ಈ ಕ್ಷೇತ್ರಕ್ಕೆ ಬತ್ತದು ಈತ ಇನಿಕಲ ನಮ್ಮೊಟ್ಟಿಗೆ ಇತ್ತೊಂದು ಈ ಕ್ಷೇತ್ರ ಬೆಳಗೊಡುಂದಾಂಡ ಅವು ಆ ದೈವದನೇ ಒಂಜಿ ಸಂಕಲ್ಪ ನಮ್ಮ ಒರಿಯನ್ನು ಹೊರಲೆಪ್ಪೊಲಿ ರಡ್ಡು ಸೆರಲೆಪ್ಪೊಲಿ ಮುದಿನ ಸರ್ತಿಗೆ ದಾಯಿ ತೂಕ ಪನ್ಪುನ ಆಂಡ ಅಂಚತ್ ದಯಪಂಡ ಆ ದೈವಳು ಬಿಡು ಪೂಜಾರು ಎಂಕ್ಲು ಪುಂಡಲ ದೈವ ಅಗಲ ಬಿಡು ಪೂಜಾರು ಅಂಚಾದ ಈ ಕ್ಷೇತ್ರ ಬೆಳಗಂಡು ಅಂಚಾದ ಪುನಗ ನಮ್ಮ ಹಿರಿಯರಾಯನಂಚಿತ್ತನ ಶ್ರೀಯುತ ತೋಮ ಪೂಜಾರ್ದೆ ಅಪ್ಪೆ 6ನ ಬೇರಿ 11 ಬತ್ತದು ನಮ್ಮ ಹಿರಿಯ ಆಕಲಿಡ್ದಿಂಚ ಚಾಕ್ರಿ ಮಲ್ತೊಂದು ಇನಿತ ಆಗ್ತದೆ ದಿನೊಟ್ಟು ನಮ್ಮ ಕೈ ಇಟ್ಟು ಸೇವೆ ಚಾಕ್ರಿ ಮಲ್ಪನಂಚಿತ್ತನ ಯೋಗ ಭಾಗ್ಯ ಕೊಡ್ತಿರುತ್ತವು ಬಾರಿ ಮಲ್ಲ ಪುಣ್ಯ ಎಂಕಲ್ನ ಹಿರಿಯ ಆಕಲ್ ಮಲ್ತನ ಧರ್ಮಡು ಇನ್ನು ಈ ಕ್ಷೇತ್ರ ಸೇವೆ ಮಲ್ಪಂಚಿತ್ತನ ಭಾಗ್ಯ ನಮ್ಮ ಪಾಲಿಗೆ ಒದಗದನು ನಿಜವಾದಂಡ ಭಂಡಾರದ ಇಲ್ಲದ ಇಡೀ ಕುಟುಂಬದಕ್ಕಲು ಈ ಕ್ಷೇತ್ರನು ಒಂಜಿ ಮುತುವರ್ಜಿ ವಹಿಸಿದ್ದು ನೇತೃತ್ವ ವಹಿಸಿದ್ದು ಮಲ್ಪಡಿತ್ತನು ದಾದನ ಎಂಕಲೆಗೆ ಒಂಜಿ ಹಿರಿಯ ಆಕಲ್ ಮಲ್ತನ ಪುಣ್ಯದ ಬಲೊಟ್ಟು ಎಂಕಲೆಗಳು ಒಂಜಿ ಅವಕಾಶ ತಿಕ್ಕಂಡು ಮಾತಿರನ್ನು ಒಟ್ಟು ಸೇರ್ಸಾದು ಒಂಜಿ ಕೋಪೇಡು ಒಂಜಿ ದಾಯಬಂಡ ಒಂಜಿ ಮಳ್ಳಿಗೆದ ಪೂ ಆವಡುಂದಾಂಡ ಐನು ಒಂಜಿ ಬಲ್ಲಡು ಪೊಲೀಸ್ ಅವಡು ದಂಡ ಅಂಚಾಂಡ ಮಾತ್ರ ಒಂಜಿ ಮಳ್ಳಿಗೆದ ಒಂಜಿ ಪೊರ್ಲು ಬರ್ಪುಂಡು ಅಂಚನೆ ನಮ್ಮನ್ನು ಮಾತಿರ್ಲ ಆ ದೈವ ನಮ್ಮನ್ನು ಮಾತಿರ್ನ ಒಂಜಪ್ಪ ಜೋಕಲ್ಲಕ್ಕೆ ಒಟ್ಟಿಗೆ ಇತ್ತೊಂದು ಇನ್ನು ಈ ಕ್ಷೇತ್ರ ಬೆಳಗೆರೆ ಕಾರಣ ಅಂಚ ಅದಪ್ಪನ ಮಾತಿರಲ್ನ ಈ ಪೊರ್ತುಡು ಸ್ವಾಗತ ಮಲ್ತು ದಯಪಂಡ ಮಾತಿರಲು ಗೊತ್ತುಂಡು ಭಂಡಾರದಲ್ಲಿ ಎಂಚ ನಿರ್ಮಾಣ ಆತನ ಎಂಚಿನಾಂದು ಅಂಚಾದುಪ್ಪನ ನಮ್ಮ ಹೆಚ್ಚ ಪನೀರೆಜ್ಜಿ ಮಾತಿರೆಗಳ ಈ ವೇದಿಕೆ ಹಿಡಿತಗಳು ಮಾತಿರೆಗಳು ಗೊತ್ತಿತ್ತನಾರು ಸತೀಶ್ ಕುಂಪಲ್ಲ ಅಂಚೇನೆ ಬೋಡಾದು ಏತೋ ಹೋರಾಟ ಮಲ್ತೇರು ಏತೋ ಆರು ಬೇನೆ ಬೇಜಾರು ತಿಂತೇರು ಏತೋ ಅಪವಾದ ಎಲ್ಲ ಪಾಡ್ದೇರು ಯಾರಿಗೆ ಅಂಡ ಇನ್ನು ಒಯ್ನ ಲೆಕ್ಕೋ ದೆಪ್ಪಂದ ಇನಿ ಮಾತಿರ್ಲ ನಂಗೆ ಬೋಡು ಬಂದು ದಿಶಿಡೀನಿ ಆರು ಈ ಸ್ಥಾನಗೂ ಬರೋಡ್ದಾಂಡ ಆ ದೈವಲ ಒಂಜಿ ಪ್ರೇರಣೆ ಆರನ್ನ ಆ ಕೃಷ್ಣ ಪರಮಾತ್ಮೆ ಅವರಿಗೆ ಅನುಗ್ರಹ ಮಲ್ತಿದ್ದೇರು ದಯಪಂಡ ಆರು ಒಂಜಿ ನಿಷ್ಠಾವಂತೆ ಆದ ಮಾತೆರನ್ನು ಒಂದೇ ರೀತಿಡು ತೂವೊಂದು ಸಮಾನತೆ ಇತ್ತದು ಇನಿ ಆತ ಮಲ್ಲ ಜವಾಬ್ದಾರಿ ತಿಕ್ಕೊಡ್ದಾಂಡ ಆರು ಮಲ್ತನ ಸಾಧನೆ ಆರು ಮಲ್ತನ ಕೆಲಸಗೂ ಬಿಡಾದು ಸಮಾಜ ಗುರುತಿಸಾದು ಇನಿ ಆರಿನ ಮಲ್ಲ ಸ್ಥಾನ ನಡ್ಕೊಂತ ಉಂತದ್ದು ಇಂದು ನಂಗೆ ಭಾರಿ ಹೆಮ್ಮೆದ ವಿಷಯ ಕೂಡ ಪಂಡೊಂದು ಈ ಪೊರ್ತುಡು ಹೆಚ್ಚ ಪಾತಿರಜ್ಜಿ ಎನ್ನ ಅಭಿನಂದನೆ ಸ್ವಾಗತ ಭಾಷಣ ಉಂತ ಒಂದು ನನ್ನ ಮಿತ್ತಿಗೆ ಆಪನಂಚಿತ್ತನ ಲೇಸದ ಉದ್ಘಾಟನೆಯನ್ನು ಶ್ರೀಯುತ ಸತೀಶ್ ಕುಂಪಲ ನೆರವೇರಿಸೋದು ಕೊರಡು ಬಂದದ್ದು ಎನ್ನ ಪಾತ್ರೆ ಉಂತವೆ ಜೈ ಹಿಂದ್ ಜೈ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರ ಉಳ್ಳೇರು ದಕ್ಷಿಣ ಕನ್ನಡ ಜಿಲ್ಲಾ BJPದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಕುಂಪಲಾಂಜನೆ ಗುರುಕಾರ್ಮೆನ್ ವಹಿಸೋ ನಂಚಿನ ಶ್ರೀಯುತ KT ಸುವರ್ಣ शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय
ಒಂಜಿ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊಡ್ತೇವೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ BJPದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಕುಂಬಲ ಅರಗೀತೆ ಅಭಿನಂದನಾ ಕಾರ್ಯಕ್ರಮ ಅಂಚಿನ ಊರುಡು ಶ್ರೀ ಬಾಲಕೃಷ್ಣ ಮಂದಿರನು ಆಪುನೇರ್ ದುಂಬೆ ಅವಲೊಂಜಿ ಬಾಲಕೃಷ್ಣ ಮಂದಿರದ ಸಂಕಲ್ಪ ಮಂತದು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವನು ಶುರು ಮಂತದು ಇನಿಕ್ ಸರಿಸುಮಾರು 25 ವರ್ಷ ಕರಿಂಡು ಎಲ್ಲಿಯ ಮಟ್ಟೋಡು ಶುರುವಮೆ ಉತ್ಸವ ಇನಿ 25ನೇ ವರ್ಷಗಾನಗ ಕೊರ್ಲಕಂಠದ ಶ್ರೀ ಬಾಲಕೃಷ್ಣ ಮಂದಿರದ ಓಟೋಟಿಗೆ ಬುಳೆದು ಬಾಲಕೃಷ್ಣ ಮಂದಿರ ಆಯ್ತಾ ಬಾಲಕೃಷ್ಣ ಸಾಂಸ್ಕೃತಿಕ ಕಲಾ ವೇದಿಕೆ ಇಂಚ ರಡ್ಡ ಹಸ್ತ ಪೊರ್ಲುದ ಒಂಜಿ ಮಂದಿರ ನಿರ್ಮಾಣ ಅದು ಊರ್ದ ಪರ್ಬ ಬಂಡ ನಾಡ ಪರ್ಬ ಅದು ಅವೊಂಜಿ ವಿಜೃಂಭಣೆಯ ಆಪುಣಂಚಿನ ಕೆಲಸ ರಾಜಕೀಯ ಜೀವನನ್ನು ಪ್ರವೇಶಿಸದು ತಳಮಟ್ಟದ ಕಾರ್ಯಕರ್ತೆ ಅದು ಹಂತವಾದ ಬುಳೆದು ಜಿಲ್ಲಾ ಪಂಚಾಯತದ ಸದಸ್ಯರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತದ ಉಪಾಧ್ಯಕ್ಷರಾದ ಮಲ್ಲ ಸೇವೆ ಸಂದಾಯನಂಚಿನ ಅವಕಾಶ ಭಾಗ್ಯ ಅರಿಗೆ ದಿಕ್ಕದನು ಇಂಚಿತಿನ ಮಾತ ಅವಕಾಶ ಭಾಗ್ಯವನ್ನು ಉಪಯೋಗ ಮಂತೊಂದು ಬುಳೆಯಿನಂಚಿನ ಶ್ರೀಯುತ ಸತೀಶ್ ಕುಂಪಲರಿಗೆ ಕರಿಸರ್ತಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಭ್ಯರ್ಥಿಯಾದ ಸ್ಪರ್ಧೆ ಮನ್ಪುಣಂಚಿನ ಅವಕಾಶನ ಭಾರತೀಯ ಜನತಾ ಪಕ್ಷ ಕೊಡ್ದಿತ್ತನು. ಈ ಸರ್ತಿ ಅರೇನು ದಕ್ಷಿಣ ಕನ್ನಡ ಜಿಲ್ಲಾ BJP ಅಧ್ಯಕ್ಷರಾದ ನಿಯುಕ್ತಿ ಬಂದದ್ದು ಬಾರಿ ಮಲ್ಲ ಹೊಣೆಗಾರಿಕೆದ ಸಂದರ್ಭಡು ಅಧ್ಯಕ್ಷ ಪದವಿಯನ್ನು ಕೊಡ್ತೇವೆ. ನಿಕ್ಲೆ ಮಾತಾಡಲು ಗೊತ್ತು ನೈತ ಬಗ್ಗೆ ಹೆಚ್ಚು ಉಲ್ಲೇಖ ಮನ್ಪುಜಿ ಚುನಾವಣೆದ ಸಂದರ್ಭ ಬಂದು ಈ ಸಂದರ್ಭಡು ಜಿಲ್ಲಾ BJPದ ಅಧ್ಯಕ್ಷರ ಪಿನ್ನಿಂದ ಬಂದವು ಮಲ್ಲ ಸವಾಲುದ ಬೆಲೆ ಆ ಸವಾಲುದ ಅಂಚಿನ ಪಂಥದ ಹೊಣೆಗಾರಿಕೆ ಅರೆ ಕೊಡ್ತನು ಆತ್ ಮಲ್ಲ ಹೊಣೆಗಾರಿಕೆ ವಹಿಸೋದು ದಾಂಡ ಸಂಘಟನಾ ಚಾತುರ್ಪನು ಎಲ್ಲಿಯ ಪ್ರಾಯೋಡ ತೋಜದು ಐನು ಮಾತ ರೀತಿಯುಳ್ಳ ಧಾರ್ಮಿಕ ಕ್ಷೇತ್ರ ಪಡು ಸಾಮಾಜಿಕ ಕ್ಷೇತ್ರ ಪಡು ರಾಜಕೀಯ ಕ್ಷೇತ್ರ ಪಡು ಮಾತ ಕ್ಷೇತ್ರವುಳ್ಳ ತನ್ನ ಸಂಘಟನಾ ಚಾತುರ್ಪು ತನ್ನ ನಾಯಕತ್ವದ ಆ ಗುಣಲಕ್ಷಣ ತೋಜಾಯಿನ ಕಾರಣೋಡು ಇನಿ ಪಕ್ಷ ಗುರುತಿಸಾದರಿಗೆ ಮಲ್ಲ ಹೊಣೆಗಾರಿಕೆಯನ್ನು ಕೊಡ್ತನು. ಈ ಹೊಣೆಗಾರಿಕೆಯನ್ನು ಯಶಸ್ವಿಯಾದ ನಿಭಾಯಿಸಾದು ದುಂಬುದ ಅರ್ನ ರಾಜಕೀಯ ಜೀವನ ನನ್ನಲಾತು ಉಜ್ವಲವಾಡು ನನ್ನಲಾತು ಮಲಮಲ್ಲ ಅವಕಾಶಗಳು ಬರಡು ಅಂಚನೆ ಧಾರ್ಮಿಕವಾದ ಮಾತಾ ಕ್ಷೇತ್ರವುಳ್ಳ ಸೇವೆ ಸಂದಾವನಂಚಿನ ಅವಕಾಶ ಯೋಗ ಭಾಗ್ಯನು ಆರು ನಂಬಿನಂಚಿನ ಆರು ಆರಾಧನೆ ಮನ್ಪುಣಂಚಿನ ಶ್ರೀ ಕೃಷ್ಣ ಪರಮಾತ್ಮೆ ಕೊರಡು ಅಂಚನೆ ನಮ್ಮ ಆರಾಧನೆ ಮನ್ಪುಣಂಚಿನ ಈ ಪರಿಸರದ ಧರ್ಮ ದೈವಲು ನಮ್ಮ ಗ್ರಾಮದ ದೈವಲು ಮಾಗಣ ದೈವಲು ಮಾತೆರೆ ಅರೆಗೆ ಒದಗಾದು ಕೊರಡು ಅನುಗ್ರಹನ ಕೊರಡು ಅರೆಗಳ ಅರ್ನ ಕುಟುಂಬಗಳ ಎಡ್ಡೆ ಅವಡು ಸಕಲ ಸನ್ಮಂಗಲನ್ನು ಕೊರಡು ದೀರ್ಘ ಆಯುರಾರೋಗ್ಯ ಐಶ್ವರ್ಯ ಭಾಗ್ಯನು ಕೊರಡು ಬಣ್ಣದು ಮಾತೆರ್ನಲ ಪರವಾದ ಅರೆಗೆ ಅಭಿನಂದನೆ ಸಂದ ಒಂದುಲ್ಲೆ ಇತ್ತ ಅರೆಗೆ ಅಭಿನಂದನಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೋನಂಚಿನ ಶ್ರೀಯುತ KT ಸುವರ್ಣಬಕ ಲೇಸ ಗದ್ದಿಗಳು ಪುಣಂಚಿನ ಮಾತ ಗಣ್ಯ ಭಿನ್ನೇರ್ನಕರು ಸೇರೊಂದು ಅರೆಗೆ ಅಭಿನಂದನೆ ಮನ್ಪಡು ಬಣದಕ್ಕೆ ಅನ್ನೋದಿಲ್ಲ. ಮಾತೆರ್ನಲ ಒಕ್ಕರದ ಹಾರೈಕೆ ಮಾತೆರ್ನಲ ಉಡಲ್ದ ಹಾರೈಕೆ ಅವ್ರ ಮಲ್ಲ ಮಂತ್ರಿ ಸ್ಥಾನವನ್ನು ಪಡೆದು ನಮ್ಮವರುಡು ಮಲ್ಲ ಪೆರ್ಮೆದ ನಾಯಕಿ ಅದು ಬೆಳೆವಡು ಪಣ್ಣೊಂದು ಆ ಧರ್ಮದ ಇವಲು ಆರ್ನ ಮಿಂಚಿನ ಕ್ಷೇತ್ರದ ಆರಾಧ್ಯ ದೇವೇರು ನಮ್ಮ ಮಾತ ನಮ್ಮನಂಚಿನ ದೇವೇರು ಅನುಗ್ರಹನ ಒದಗಾಡು ಐನು ತೂಪುನ ಯೋಗ ಭಾಗ್ಯ ನಂಗೆ ಕೊರಡು ಪಣ್ಣದು ಮಾತೆರ್ನಲ ಪರವಾದವರಿಗೆ ಅಭಿನಂದನೆ ಮಾತೆರ್ಲ ಅವರ ಜೋರ್ದ ತಾಟಿ ಬಟ್ಟುದಾರಿಗೆ ಅಭಿನಂದನೆ ಸಂದಾವಡು ಪಣ್ಣದಕ್ಕೆ ಏನೊಂದಿಲ್ಲ. ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮದ ವೇದಿಕೆ ಪುನಃ ನಮ್ಮ ಮಾತೆರ್ನಲ ಆತ್ಮೀಯ ಹಿರಿಯರು ಮಾರ್ಗದರ್ಶಕರು ಈ ಒಂಜಿ ಕ್ಷೇತ್ರದ ಭಂಡಾರ ಮನೆದ ಬೆಳವಣಿಗೆಗೆ ಕಾರಣಕರ್ತರಾದ ಕೆಲಸ ಮಾಡ್ತೀನಿ ಅಂಚಿನ KT ಸುವರ್ಣರು ಅಂಚನೆ ನಮ್ಮ ರಾಷ್ಟ್ರದ ವಿಶೇಷವಾಯಿನಂಚಿನ ಪೊಲೀಸ್ ಇಲಾಖೆ ತಿಕ್ಕುನಂಚಿನ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿಯಿಂದ ತೊನ್ನ ಮುಖಾಂತರ ನಮ್ಮ ಈ ಭಂಡಾರ ಮನೆಗೆಲ್ಲ ಬಕ್ಕ ನಮ್ಮ ಉಳ್ಳಾಲಾಗಲ ನಂಗೆ ಮಾತೆರೆಗಳ ಬಾರಿ ಒಂಜಿ ಗೌರವ ಕಂತು ಕೊರ್ನಂಚಿನ ರಾಮಣ್ಣ ಕಣ್ಣೀರ್ ತೋಟದ ರಾಮಣ್ಣಗಳ ಅತ್ಯಂತ ಗೌರವಪೂರ್ವಕ ಅಭಿನಂದನೆ ಸಲ್ಲಿಸಾದ ನಮ್ಮ ಈ ಸರಿದ ಯಕ್ಷಗಾನ ಅಕಾಡೆಮಿದ ಕರ್ನಾಟಕ ರಾಜ್ಯ ಸರ್ಕಾರದ ಸದಸ್ಯಾದ ಆಯ್ಕೆ ಆಪ್ನ ಮುಖಾಂತರ ಈ ಒಂಜಿ ನಂಗಲ ಅತ್ಯಂತ ಗೌರವ ಕಂತು ಕೊರ್ನಂಚಿನ ಕೃಷ್ಣಪ್ಪನ್ನೆ ಅಂಚನೆ ನಾರಾಯಣ ಪೂಜಾರ್ಲು ವಿಶೇಷವಾದ ಈ ಬಾಗಡ್ ಸಾಮಾಜಿಕವಾದ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಕೆಲಸ ಕಾರ್ಯ ಮಲ್ಪನ ಒಟ್ಟಿಗೆ ಇಡೀ ಒಂಜಿ ಭಂಡಾರ ಇಲ್ಲಾಗ ನೇತೃತ್ವ ಕೊರ್ಪನ ಮುಖಾಂತರ ಬಾಬನ್ನೇ ವಿಶೇಷವಾದ ಈ ಒಂಜಿ ಸಮಾಜಡ್
ಕಳಕಳಿದಿದ್ದು ಕೆಲಸ ಮಲ್ಪನ ಅಂಚಿನ ಬಾಬನ್ನೇ ಅಂಚನೆ ವೇದಿಕೆದ ದುಂಬುಪ್ಪನ ಮಾತು ಆತ್ಮೀಯ ಬಂಧುಲೆ ಇನ್ನು ಧಾರ್ಮಿಕವಾದ ಒಬ್ಬೇ ಕಾರ್ಯಕ್ರಮ ಭಾಗವಹಿಸ್ಯಾರೆ ಯಾನು ರಾಜಕೀಯ ಪಾರ್ಟಿದಕ್ಕೂ ಅಭಿನಂದನೆ ಹೆಂಗೆ ಮಲ್ತಾರೆ ಮಸ್ತ್ ತಿಕಟ್ ಬೇತೆ ಬೇತೆ ಸಂದರ್ಭ ಅಭಿನಂದನೆ ಪೂರ ಮಲ್ಪೇರು ಸ್ವಾಭಾವಿಕವಾದ ಒಂಜಿ ಸಾಮಾಜಿಕ ಜೀವನಡು ರಾಜಕೀಯ ಜೀವನಡು ಕೆಲಸ ಕಾರ್ಯ ಮಂತೊಂದು ಬಂದಾಗ ಬೇತೆ ಬೇತೆ ಜವಾಬ್ದಾರಿಲು ಬೇತೆ ಬೇತೆ ಸಂಗತಿಲು ಪೂರ ನಡತೋ ಒಂದು ಒಪ್ಪುಂಡು ಇನ್ನು ವಿದ್ಯಾಧರನೆ ಪನ್ಲಕನೆ ಅನೇಕ ಯಾನು ಮಲ್ತನಂಚಿನ ಸಾಧನದ ಬಗ್ಗೆ ಕೆಲಸ ಕಾರ್ಯದ ಬಗ್ಗೆ ಯಾರು ಪಂಡೇರು ಅವು ಪೂರ ಎನ್ನದ ಆಲತ್ತವು ಶ್ರೀಕೃಷ್ಣ ಪರಮಾತ್ಮನ ದಯಬಂಡ ಅವಳು ದೇವರನ್ನ ಹೆಂಚಿನ ಪೂರ ಆತನ ಅವು ದೇವರು ಎನ್ನ ಕೈಟ್ ಮಲ್ಪದಿರು ಹೊರತು ಯಾನು ಮಲ್ತಿದ್ದೀನಿ ಎತ್ತವು ಎನ್ನ ಅಂದು ಪನ್ಪುನ ದಾಲಜ್ಜಿ ಮುಲ್ಪಲಂಚನೆ ಈ ದೈವದ ನಡೆಟುಂತು ದೈವದ ಕೆಲಸಲೇನು ಯಾನು ಮಲ್ತದೆ ಅನ್ಪಂಡ ಬಾರಿ ಮಲ್ಲ ತಪ್ಪವು ಆಂಡ ದೈವಲು ಮುಲ್ಪ ಮೂಲೆಂಕ್ ಇಂಚ ಬೋರ್ಡ್ ಒಂದು ದೈವಲ್ನ ಸಂಕಲ್ಪ ಇತ್ತನ ಆ ಬಾರಿ ಪೊರ್ಲುಡು ದೈವಲ್ ಮಲ್ಪ ಒಂದು ಪೋತೇರು ದೈವ ಬಕ್ಕ ದೇವೇರು ಪೂರ ನಮ್ಮನ ನಡಪ ಒಂದು ದುಂಬು ಪೋಪುನ ಕಾರಣಗೋಸ್ಕರ ನಮ್ಮ ದುಂಬು ಪೋಂದಿಲ್ಲ ಇನ್ನು ಹೆಂಗೆ ಕಿಂಚಿತ್ತಿನ ಸ್ಥಾನ ನನ್ನ ಒಂತ ಸಮಯ ಪೋನಾಗ ಬೇತೆ ಸ್ಥಾನ ಆ ನಿರೀಕ್ಷೆ ದೀಪನ ಹಿಡ್ದಿಲ್ಲ ನಮ್ಮ ಮಲ್ಪನ ಜವಾಬ್ದಾರಿನ ಪ್ರಾಮಾಣಿಕವಾದ ಎಡ್ಡೆ ರೀತಿಯಲ್ಲಿ ಕೆಲಸ ಮಲ್ತೊಂದು ದುಂಬು ಪೋನಾಗ ಖಂಡಿತವಾದ ದೇವೇರು ದೈವಲ್ ನಂಗೆ ಎಡ್ಡೆ ಸಾಧಿಲೇನೆ ತೋಜಾವೇರು ನಮ್ಮ ಮನಸ್ಸು ನಮ್ಮ ಚಟುವಟಿಕೆ ಕಲ್ಮಶ ಮನಸ್ಸು ಇಜ್ಜಂದ ಎಡ್ಡೆ ರೀತಿಯಲ್ಲಿ ಪೋಪನಂಚಿನ ಕೆಲಸಲಿನ ನಿರಂತರವಾದ ಮಲ್ಪಗ ಇನ್ನು ಇವಂಜಿ ಜಾಗಡ್ ಇಂಚಿತ್ತನ ಒಂಜಿ ಧಾರ್ಮಿಕ ಕ್ಷೇತ್ರ ಅವಡು ನಾಂಡ ನೆತ ಪಿರೋಡು ಎಕಡೆ ಬಾಬನ್ನೇ ಪಲ್ಲೆಕನೆ ಮಸ್ತ್ ಜನತ ಪರಿಶ್ರಮ ಉಂಡು ಆ ಪರಿಶ್ರಮನ ಪೂರ ಒಟ್ಟು ಸೇರೋಡು ನಾಂಡಲ ಐಕ್ ದೈವ ಸಂಕಲ್ಪ ಬೋಡು ಆ ದೈವ ಸಂಕಲ್ಪ ಇಜ್ಜ ಅಂದೆ 100 ವರ್ಷ ಪೋಂಡಲ ಏನು ಸರಿ ಮಲ್ಪರೆ ಸಾಧ್ಯ ಇಜ್ಜಿ ದೈವ ಸಂಕಲ್ಪದ ಆಧಾರದ ಮೇಲೆ ಎಕಡೆ KT ಪನೊಂದಿತ್ತೇರು ಹೆಂಗೆ ಭಾರಿ ನಂಬಿಕೆದ ಈ ಒಂಜಿ ದೈವ ಭಾರಿ ನಂಬಿಕೆದ ಈ ಒಂಜಿ ಕ್ಷೇತ್ರ ನಮ್ಮ ನಂಬಿಕೆ ಮುಖ್ಯ ನಮ್ಮ ಓ ಕೆಲಸ ಮಲ್ತನಲ್ಲ ನಮ್ಗೆ ದೃಢ ಸಂಕಲ್ಪ ಬೋಡು ಬೊಕ್ಕ ನಂಬಿಕೆ ಬೋಡು ಅಂಚ ಅದ್ರ ನಂಬಿಕೆದಿಂದ ಐಕ್ ದಾಲ ಹಲಿ ಇಜ್ಜಿ ನಾನು ಯಾಪಲ ರಾಜಕೀಯ ಕ್ಷೇತ್ರ ಯಾಪಲ ಪನ್ನಡು ಎಂಗ್ಲು ಎತ್ತು ರಾಜಕೀಯ ಕೆಲಸ ಮಲ್ತ ಒಂಜಿ ಸಂದರ್ಭ ಟೀಕೆ ಟಿಪ್ಪನಿಗೆ ಒಳಗಪ್ಪ ಅಂಡ ದೇವೇರ್ನ ಕೆಲಸ ದೈವದ ಕೆಲಸ ಮಲ್ತಂಡ ಏರ್ನ ಸರ್ಟಿಫಿಕೇಟ್ಲ ಬರ್ಚಿ ದೇವೇರ್ನ ಸರ್ಟಿಫಿಕೇಟ್ ನಮ್ಮ ಆತ್ಮ ಡುಪ್ಪುಂಡು ಯಾನು ಮಲ್ತಿನ ಕೆಲಸ ಎನ್ನ ಆತ್ಮಗೆ ಸರಿಯಾದ ಕೆಲಸ ಮಲ್ತೆ ದೇವರಿಗೆ ಸಮ್ಮತವಾದ ಮಲ್ತೆ ಅಂತ ಅನ್ಪುನ ಪಾತ್ರದ ಆಧಾರದ ಮಿತ್ತು ನಮ್ಮ ಕೆಲಸ ಕಾರ್ಯ ಮಲ್ತೊಂದು ಪೋಪ ಅಂಚಿತ್ತಿನ ಸಂದರ್ಭ ಇನಿ ಬಾರಿ ಶೋಕದ ಎಂಚಿತ್ತಿನ ದೈವದ ಈ ಸಾನ್ನಿಧ್ಯ ಎಂಕ ಅಭಿನಂದನೆ ಸಲ್ಲಿಸಾದ 4 ಪಾತ್ರೆ ನಿಕ್ಲು ಮಾತೆಲ್ಲ ಅವಕಾಶ ಮಂತು ಕೊರಿಯಾರೆ ವಿಶೇಷವಾದ ವಿದ್ಯಾಧರನೆ ನಿರಂತರವಾದ ಈ ಜಾಗಡ್ ಸಮಾಜಮುಖಿಯಾದ ಬೇತೆ ಬೇತೆ ಸಂದರ್ಭ ಈ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನ ಮುಖಾಂತರ ಈ ಬಾಬಣ್ಣನ ಒಟ್ಟಿಗೆ ನಿರಂತರವಾದ ಕೆಲಸ ಕಾರ್ಯ ಮಲ್ತೊಂದು ನಿರಂತರವಾದ ಬೈದೇರು ಏನು ವಿಶೇಷವಾದ ಈ ಸಂದರ್ಭ ನಮ್ಮ ಇಂಚಿತ್ತಿನ ಧಾರ್ಮಿಕ ಕೆಲಸ ಕಾರ್ಯಲು ಅತ್ಯಂತ ಯಶಸ್ವಿ ಆಡು 2 ಜನ ಅತಿಥಿನಕ್ಲು ಬರ್ತೀರಿ ಅಂದ್ ದಿನೇಶ್ ಹತ್ತವರ್ಲ ಬಗ್ಗ ತ್ಯಾಗಮ್ಮ ಅಷ್ಟು ಬತ್ತೇರು 2 ಜನ ವೇದಿಕೆಗೆ ಬತ್ತು ಸೇರಿಯರು ಏನು ಸುರುಕು ಬಣ್ಣಾಗ ಕೇಂದ್ರ ಸುವರ್ಣ ಮುಲ್ಪ ಜನನ ಇಜ್ಜಿವಿ ಹೆಂಗ ಯಾಪ ಏನ್ ಮಾಡ್ತೆ ಕಡಪಡುವಾರ ಇತ್ತ ತೂನಗ ಫುಲ್ಲು ಜನ ಬತ್ತೇರು ದಯಬಂಡೊಂದು ದೈವದ ಸಂಕಲ್ಪ ಇಂಚನೆ ದೇವರನ ಕೆಲಸ ನಮ್ಮ ನಿರಂತರವಾದ ಮಲ್ಪಗ ಅಂತ ಅನ್ನೊಂದು ನಿಕ್ಲು ಮಾತೆರೆಗಳ ಹೆಂಗೆ ಅಭಿನಂದನೆ ಮಲ್ತದೆ ಹೆಂಗೆ ಪಾತ್ರೆ ಅವಕಾಶಗಳು ನಿಕ್ಲೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸದೆ ಅನ್ನೋ ಪಾತ್ರೆ ಅಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ. ತ್ಯಾಗಂ ಹರೇಕಳ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ದೈಹಿಕ ಶಿಕ್ಷಣ ಶಿಕ್ಷಕರಾದ ಸ್ಕೌಟ್ ಗೈಡ್ಸ್ದ ನೇತೃತ್ವ ವಹಿಸೊಂದು ಅವೇತೋ ಧಾರ್ಮಿಕ ರಾಜಕೀಯ ಸಾಮಾಜಿಕ ಕ್ಷೇತ್ರಡು ಸೇವೆ ಸಂದವನಾರು ಶ್ರೀಯುತ ತ್ಯಾಗಂ ಹರೇಕಳ ಅರೇನು ಮಾತೆರ್ನಲ ಪರವಾದ ಮೋಕೆಡೆತ್ತೊಂದುಲೆ ಅರೆಗೆ ಶ್ರೀಯುತ ಕಿಶೋರ್ ಜಪ್ಪು ಇಂಬೆರ್ಬತ್ತದು ಸ್ವಾಗತದ ಗೌರವವನ್ನು ಕೊರಡು ಪಣದಕ್ಕೇನೊಂದು ಮಲ್ಲ ಭಿನ್ನರಾದ ಈ ಕ್ಷೇತ್ರಕ್ಕೆ ಏಪಲ ಬರಿ ಸಹಾಯ ಕೊರ್ಪಿನಾರು ಕಾಪಿಕಾಡು ಉಮಾಪುರಿ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಮುಕ್ತೇಶ್ವರರಾದ ಆಯ್ತ ಟ್ರಸ್ಟ್ದ ನಾವನಾರು ಶ್ರೀಯುತ ದಿನೇಶ್ ಹತ್ತಾವರ್ ಅರೇನ್ಯಾನ್ ಮಾತೆರ್ನಲ ಪರವಾದ ಮೋಕೆಡ್ ಎತ್ಕೊಂಡುಳ್ಳೆ ಅರೆಗೆ ರವಿ ಭಂಡಾರಮನೆ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಅನ್ನೋದಿಲ್ಲ. ಆತ್ಮೀಯ ಬಂಧುಗಳೇ,
ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ಸಂದಾಯ ಅವು ನಮ್ಮ ಕರ್ತವ್ಯ ದಯಪಂಡ ನಮ್ಮೊಟ್ಟಿಗೆ ಏಪಲ ಉಪ್ಪುನಕ್ಲೇನು ಅಕ್ಕಳು ಸಮಾಜೋಡು ಸಾಧನೆ ಮಂತಾದ ಅಕ್ಕಳಿಗೆ ಆ ಸಾಧನೆದ ಪುರಸ್ಕಾರ ತಿಕ್ಕನಾಗ ಅಕ್ಕಳೇನು ಗುರುತಿಸವು ನಾವು ನಮ್ಮ ಮಕ್ಕಳು ಅದು ನಮ್ಮ ಒಂಜಿ ಕರ್ತವ್ಯ ಬಂಡದ ಶ್ರೀಯುತ ಸತೀಶ್ ಕುಂಪಲ್ರಿಗೆ ಅಭಿನಂದನೆ ಮಂತ ನನ್ನ 2 ಜನ ಗಣ್ಯ ಸಾಧಕರು ನಮ್ಮೊಟ್ಟಿಗೆ ಇಲ್ಲೇರು ಅಕ್ಕಳೇನು ಯಾನು ವೇದಿಕೆಗ ದುಂಬುಗು ಶ್ರೀಯುತ ರಾಮ ಪೂಜಾರಿ ಮೇರೆ ಮಜಲ್ PSI ಮೇರೆ ನಾನು ಸಮ್ಮಾನ ಪೀಠಕ್ಕೆ ಎದ್ಕೊಂದುಲ್ಲೆ ಮಾತೇರ್ನಲ್ಲ ಪರವಾದಾರೇನು ಮೋಕೆಡೆ ಎದ್ಕೊಂಡು ಶ್ರೀಯುತ ರಾಮ ಪೂಜಾರಿ ಇಮೇರು ಬಜಿಪೇಡಿ ASI ಆದಿತ್ಯ ಸೇವೆ ಸಂದ ಒಂದುಲ್ಲೇರು ಕರಿ 31 ವರ್ಷಡು ಪೊಲೀಸ್ ಇಲಾಖೆಡು ನಿಷ್ಠಾವಂತ ಸೇವೆಯನ್ನು ಸಂದಾದ ಬ್ರಹ್ಮಾವರ ಸುಳ್ಯ ಬಜಿಪೆ ಬಕ ಕುಡ್ಲದ CCB ಮೂಡಬಿದ್ರೆ SP ಇಮೇರ್ನ ವಿಶೇಷ ಪತ್ತದಳತ ಅಧಿಕಾರಿಯಾದ ಅಂಚನೆ 2014 ಕರ್ನಾಟಕದ ಮುಖ್ಯಮಂತ್ರಿ ಚಿನ್ನದ ಪದಕನ ಪಡೆತಿನಂಚಿನ ಒಂಜಿ ಮಲ್ಲ ಸಾಧಕೆ ಅದು ಆಯ್ದು ಬಕ್ಕ ಈ ವರ್ಷ 2024ನೇ ವರ್ಷಡು ರಾಷ್ಟ್ರಪತಿ ಚಿನ್ನದ ಪದಕ ಪಡೆಯನಂಚಿನ ಒಂಜಿ ಮಲ್ಲ ಸಾಧಕೆ ಆದ ನಮ್ಮ ಎದುರುಡು ಶ್ರೀಯುತ ರಾಮ ಪೂಜಾರಿ ಮೇರೆ ಮಜಲ್ ಈ ಮೇರೆಗೆ ಮಾತೇರ್ನಲ್ಲ ಪರವಾದ ಉಡಲ್ದಿಂಜಿದಿ ಅಭಿನಂದನೆ ಸಂದ ಒಂದು ಅರ್ನ ವೃತ್ತಿ ಬದುಕಡು ನನ್ನಲಾತ ಇಂಚಿನ ಮಲಮಲ್ಲ ಪುರಸ್ಕಾರಗಳು ಅರೆಗೆ ಒದಗಬಾರ್ದು ನಮ್ಮ ಭಂಡಾರದ ಇಲ್ಲದ ಕುಟುಂಬದಾರೆ ಪಣ್ಯರೆಲ್ಲ ನನಗೆ ಹೆಮ್ಮೆ ಒಂದುಂಡು ನಮ್ಮರೆ ಅದು ನಮ್ಮ ಈ ಒಂಜಿ ಕ್ಷೇತ್ರದ ಈ ಸಾಧನದ ಗೌರವನು ಅರೆಗೆ ಸಂದ ಒಂದುಲ್ಲ ಅರೆನ ವೃತ್ತಿ ಬದುಕು ನನ್ನಲಾತಿ ಎಡ್ಡೆ ಅವಡು ಅರೆಗ್ಲಾರನ ಕುಟುಂಬಗಳ ನಮ್ಮಿಂಚಿನ ಈ ಕ್ಷೇತ್ರದ ಆರಾಧ್ಯ ದೈವಲು ಅಂಚನೆ ಈ ಗ್ರಾಮದ ದೈವ ದೇವರ ಅನುಗ್ರಹನು ಒದಗಾದು ಕೊರಡು ಪಂಡದು ಮಾತೆರ್ನಲ ಪರವಾದ ಅರೆಗೆ ಅಭಿನಂದನೆ ಸಂದ ಒಂದುಲ್ಲೆ ಇತ್ತೆ ಶ್ರೀಯುತ ಕೃಷ್ಣಪ್ಪ ಪೂಜಾರಿ ಕಿನ್ಯ ಎದ್ಕೊಂದುಲ್ಲೆ ಪಡೆಯನಂಚಿನ ಶ್ರೀಯುತ ರಾಮ ಪೂಜಾರಿ ನಮ್ಮನ್ನು ಉದ್ದೇಶಿಸಾದ 2 ಪಾತೆರ ಪನ್ನೋಡು ಪಣದಕ್ಕೆ ಅನ್ನೋದಿಲ್ಲ ಸುರುಕಾದ ನಮ್ಮ ದುರ್ಗಾ ಪರಮೇಶ್ವರ ದೇವರನ್ನ ನೆನೆತಂದು ಅಂಚನೆ ನಮ್ಮ ಬಂಡಾರದ ಇಲ್ಲದ ಮಳರಾಯ ಮಾದಿ ಬಂಟೆ ಅಂಚನೆ 4-5 ದೈವವನ್ನು ನೆನೆತಂದು ಕುಟುಂಬದ ದೇವರು ಅಂಚನೆ ಕುಟುಂಬದ ನಾಗಬ್ರಹ್ಮ ದೇವರನ್ನು ನೆನೆತಂದು ಯಾನು ನಿಜವಾದ ಇದೇ ನಂಗೆ ಈ ಸ್ಥಳಟ್ಟು ನಿಜವಾದ ಈ ಸನ್ಮಾನ ದತ್ತಣ್ಣ ಏನತ್ತು ದವಣ್ಣ ದೈವ ದೇವರನ್ನ ಎದುರು ಯಾನಂಕುಲು ಬಜಿ ಎಲ್ಲಿಯಾನೆ ಆಂಡ ನಮ್ಮ ಈ ಕಮಿಟಿ ದಕ್ಕಲು ಹೆಂಗೆ ಒಂದು ಎತ್ತೀರು ಅಂಚಾದ ಯಾನು ಮೂಲ ಬತ್ತದ ಸನ್ಮಾನದ ತಂದೆ ಯಾನು ಈ ಸನ್ಮಾನ ಹೆಂಗೆ ಒಂದು 25ನೇ ಸನ್ಮಾನ ರಾಷ್ಟ್ರಪತಿ ಪದಕ ತಿಕ್ಕಾಗಿ 25ನೇ ಸನ್ಮಾನ ಅಂತ ತಂದಲ್ಲೇ ಮೂಲ ಈತ ಸನ್ಮಾನ ಪೊಲೀಸ್ ಲೆಕ್ಕ ಎಲ್ಲ ದೆತ್ತದ ಪಯರು ಆಂಡ ಯಾನು ಮಲ್ಚಿನಂಚಿನ ಸಾಧಾರಣ ಮಂಡ ಸುಮಾರು ಒಂಜಿ 35 ಕೊಳೆ ಪ್ರಕರಣ ಪತ್ತೆ ಮಲ್ತಿನಂಚಿನ ಅಂಜಿ ಕೇಸು ಅಂಚಿನೇ ಒಣ್ಣಾರೋಡು ಬಸ್ಸು ಮುರ್ಕಿನ ಟೈಮಡು ಒಂದು 25 ಅಂತ ಪ್ರಾಣನು ಎಂಗ್ಲೊಂದು ಐನು ಪೊಲೀಸ್ ದಾಖಲು ಐನು ಆಕಲ ರಕ್ಷಣೆ ಮಲ್ತಿನ ಅಂಚನೆ ಅಂಡರ್ ವರ್ಲ್ಡ್ ಪೂರಾ ಕೇಸೆಲ್ಲ ಕೆಲವು ಕೇಸರು ರವಿ ಪೂಜಾರಿ ಅವಾರ್ಡು ಬಣ್ಣಂಜಿ ರಾಜ ಅವಾರ್ಡು ಅಂಚನೆ ಕಲಿಯೋಗಿ ಸೇವಡು ಪೂರಾ ಅಂಡರ್ ವರ್ಲ್ಡ್ನ ಸಾಧಾರಣ ಪೊಲ್ತಿನ ಮಂಡವು ಎಂಕುಲೆ ನಮ್ಮ ಜಾಯಿಂಟ್ ಸೆಕ್ರೆಟರಿ ಪುನಃ ಇತ್ತ ಏರಿಯಾಗೆಲ್ಲ ಬೆದರಿಕೆ ಕೋಲ್ ಬರಿಪಡ ಅಂಚನ ಏರಿಯಾಗಳು ಇಜ್ಜಿ ಇದನ್ನು ಸದ್ಯಗೂ ಈ ತೊರ್ತು ಇಜ್ಜಿ ಪೂರ ಜನದ ಉಲಯ ಉಳ್ಳೇರು ಅಂಚಾದು ಪುನಃ ಈ ಪೊಲೀಸ್ ಇಲಾಖೆ ಕೆಲಸ ಮಾಡ್ತಾರೆ ಬಹಳ ಕಷ್ಟದ ಕೆಲಸ ಅವು ನಂಗೆ ನಮ್ಮ ಪಿರೌಡು ನಂಗೆ ದೈವ ದೇವರನ್ನ ಸಹಕರಿತನಂಡ ಮಾತ್ರ ಈ ಕೆಲಸವನ್ನು ಮಲ್ಪೊಲಿ ಅಂಚನೆ ಈತ ಮಲ್ಲ ಒಂಜಿ ಪ್ರಶಸ್ತಿ ದೆಪ್ಪೆಲ್ಲ ಎಂಕ್ ದೈವ ದೇವರನ್ನೇ ಸಹಕಾರ ಅಂಚಾದು ಪುನಃ ಯಾನ ಈ ನೇಟ್ ಮೂಲ ದೈವ ದೇವರನ್ನ ಎದುರು ಸನ್ಮಾನ ಮಾಡ್ತದ್ದು ತಂದೆ ಹೆಂಗೆ ಸಂತೋಷ ಯಾನ ಈ ಸನ್ಮಾನ ಸ್ವೀಕಾರ ಮಾಡ್ತದೆ ಅಂಚನೆ ಎಂಕ್ ನಲ್ಲ
ಕೆಲಸ ಮಲ್ಪೇರೆ ಹೆಚ್ಚಿನ ಅವಕಾಶ ಈತೆ ಬರೋದುಂಡು ದಯಪಂಡ ಯಾನ ಸನ್ಮಾನದ ಮಣಿಪಂದ ಕುಲ್ಲೇರಾಪಜಿ ಕೆಲಸವನ್ನು ಜನಕರನ್ನ ಸಾರ್ವಜನಿಕನ ಕೆಲಸವನ್ನು ಮಲ್ಪೋಡು ಹೆಚ್ಚಾದ ಮಲ್ಪೋಡು ಹಾಕೊಂಡು ಅಂಚಾದ ಪಣಗ ಸಾರ್ವಜನಿಕರಿಗೆ ನಮ್ಮ ಏತ್ ಪೊಲೀಸ್ ಸೇವೆ ಅಕಲಿಗೆ ನಮ್ಮ ಉಪಕಾರ ಮಲ್ಪೋಣ ಅಕಲು ಕಣ್ಣ ನೀರು ದೆಪ್ಪುಂಡು ಸ್ಥಿತಿ ಎಂಕುಲು ಅಕಲಿಗೆ ಹೆಲ್ಪ್ ಮಲ್ತನಂಡ ಎಂಕಲಿಗೆಲ್ಲ ಒಂಜಿ ಪುದರ್ ಬರ್ಪುಂಡು ಅಂಚಿನ ಯಾನ ಸರ್ವಿಸ್ ಸಾಧಾರಣ 35 ವರ್ಷದ ಸರ್ವಿಸ್ ಮಲ್ತದೆ ಈ 35 ವರ್ಷದ ಸರ್ವಿಸ್ ಅನೇಕ ಪ್ರಕರಣಗಳು ಪಂಜೋಣಕಲು ನಡ್ತು ಹೋಪಿನ ಅಂಚಿನ ಸಮಯಡು ಏರವರು ಬತ್ತದ ಕರಿಯಮಣಿ ವೈಪುಣ ಚೈನ್ ವೈಪುಣ ಕೇಸ್ ಸಾಧಾರಣ 200 ಕೇಸದ ಮಿತ್ತಲೆ 10 ದಿನ ಉಂಡು ಅಂಚಿನೆ ನಮ್ಮ ಅಟ್ಟಿಡ್ದು ಬತ್ತದ ಪೆತ್ತ ಕಣ್ಣೊಂದು ಬೋಪಿನ ಅಂಜಿ ಇಂದು ಅಂಚಿನ ಕೇಸ್ ಒಂಜಿ 100 ಮೀಟರ್ದ ಕೇಸ್ 10 ದಿನ ಒಂದು ಅಂಚಿನ ಸುಮಾರು ಕೇಸನ್ನು ಪತ್ತದೆ ಅಂಚದ ಎಂಕ್ ರಾಷ್ಟ್ರಪತಿ ಪದಕಲ ತೆಗೆದುಂಡು 2014 ಎಂಕ್ ಮಾನ್ಯ ಮುಖ್ಯಮಂತ್ರಿಯನ್ನ ಚಿನ್ನದ ಪದಕ ತೆಗೆದುಂಡು ಅವಳ ನಮ್ಮ ಜೈನ ಗುರು ಬಸ್ಸಿದ ಮೂಡಬಿದ್ರದ ಬಾರಿಮಲ್ಲ ಕೇಸ್ 75,000 ಕೋಟಿದ ವಿಗ್ರಹ ದೇವರ ಕೆಲಸ ಏನು ಮಲ್ತಿನಾಗ ಎಂಕ್ ಐಟ್ಲ ಎಂಕ್ ಒಂಜಿ ಮುಖ್ಯಮಂತ್ರಿ ಪದಕ ತೆಗೆದುಂಡು ಅಂಚಾದ ಪುಣ ದೈವದೇವರ ನಂಗೆ ಉಲ್ಲಿರದ ನಮ್ಮ ಎಂಕ್ ಒಂಜಿ ಪೊಯ್ನಲ್ಪ ಅವು ದೇವರನ್ನು ನೆನೆತೊಂದೆ ಹೋಗ್ಬಿಡು ನಮ್ಮ ಅವು ಕೆಲಸ ಬರ್ತಾವ ಮಲ್ಪಡಂಡ ಅಂಚಾದ ದೈವದೇವನ ಸಹಕಾರಿತನ ನಮ್ಮ ಓಲ್ಲ ಪೋದು ಬರೋಲಿಂದ ಎಂಕ್ ಮನಸ್ಸು ಎನ್ನ ಉಂಡು ಅಂಚಾದ ಇನ್ನು ಸನ್ಮಾನ ಮಲ್ತಿನ ನಿಖಲೆ ಪೂರ ಜನಕ್ಕುಲ್ಲ ಎನ್ನ ಧನ್ಯವಾದ ಕೊರದು ಎನ್ನ ಎರಡು ಪಾತ್ರ ಮುಗಿಪು ನಾವು ಬಾರಿ ಪೊರ್ಲು ದೇಪಂಡ ಆತ್ಮಲ್ಲ ಸಾಧನೆ ದೈವ ದೇವೇರ್ನ ಆ ಒಂಜಿ ಬಂಗಾರದ ಪತ್ತೆ ಮನ್ಪುಣಂಚಿನ ಅವೇತೋ ಜೀವ ರಕ್ಷಣೆ ಮನ್ಪುಣಂಚಿನ ಕೆಲಸಗಳಿಗೆ ಅರ್ಹವಾದ ಅರೆಗೆ ರಾಷ್ಟ್ರಪತಿ ಬಂಗಾರದ ಪದಕ ತಿಕ್ಕಿದ್ರೆ ಅರೆಗೆ ಅಭಿನಂದನೆ ಸಂದ ಒಂದು ಅವ್ರನ್ನ ಸೇವೆ ನನಲಾತು ಸಮಾಜೋಡು ಇಂಚನೆ ತಿಕ್ಕಾಡು ಪಂಡೊಂದು ಈತ ನನ್ನ ದುಂಬಗೆ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದು ಪುಣಂಚಿನ ಶ್ರೀಯುತ ತ್ಯಾಗಂ ಹರೇಕಳ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ನೆತ್ತ ದೈಹಿಕ ಶಿಕ್ಷಣ ಶಿಕ್ಷಕರು ಕೇವಲ ಶಿಕ್ಷಕರು ಬಂಡ ಯಾವಂದಾರು ಮಾತರಂಗೊಳ್ಳೋರು ಸಾಮಾಜಿಕವಾದ ಧಾರ್ಮಿಕವಾದ ಮಾತಾ ಕ್ಷೇತ್ರಗಳ ಸೇವೆ ಸಂದ ಒಂದೊಳ್ಳೆರು ವಿಶೇಷವಾದ ಅಸೈಗೋಳಿದ ಶ್ರೀ ಅಯ್ಯಪ್ಪ ಮಂದಿರ ಅವಾರ್ಡು ಬೊಕ್ಕ ನಮ್ಮ ಮೋಡಿ ಜೇರದ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಅವಾರ್ಡು ಶ್ರೀ ಉಳ್ಳಾಲ್ತಿ ಕ್ಷೇತ್ರ ಇಂಚ ಮಾತಾ ಕ್ಷೇತ್ರಗಳ ಸೇವೆ ಸಂದ ಒಂದೊಳ್ಳೆರು ಆರು ನಮ್ಮನ್ನು ಉದ್ದೇಶಿಸಾದ ರಡ್ಡು ಪಾತ್ರ ಪಣ್ಣಗೆ ಏನೊಂದಿಲ್ಲ ವಿಶೇಷವಾದ ಏನ ಮಲ್ಲ ಅತಿಥಿ ಹತ್ತು ಬಿನ್ನರಿ ಪಂಡೇರು ಕಾರಣ 25 ವರ್ಷ ಹೊಡೆದು ಇಡಿಗೆ ಬರೋದಿಲ್ಲ ಫಸ್ಟ್ ಕೃಷ್ಣಪ್ಪ ಕಿನ್ನಿಯಾರ್ನ ಪರಿಚಯ ಇನ್ನು ಫಸ್ಟ್ಗೆ ಆತಿನ ಎಂಕ ಕೃಷ್ಣಪ್ಪ ಕಿನ್ನಿಯಾರು ಬೊಕ್ಕ ಬಾಬಣ್ಣ ಮಾತ ಪರಿಚಯ ಆತನು ನಮ್ಮ KT ಶಿವನರು ಅಂತೂ ನಮ್ಮ ಧಾರ್ಮಿಕ ಒಟ್ಟು ಸಾಮಾಜಿಕ ಕ್ರೀಡಾ ಕ್ಷೇತ್ರ ಶೈಕ್ಷಣಿಕ ಕ್ಷೇತ್ರ ಮಾತ ಎಟ್ಲು ನಮ್ಮ KT ಶಿವನಲ್ಲಿ ಉಳ್ಳೇರು ಬೊಕ್ಕ ಭಾರಿ ವಿಶೇಷತೆದಾದ ಬಂಡ ನಮ್ಮ ಯಕ್ಷಗಾನ ಗುರು ಉಳ್ಳೇರು ಕೃಷ್ಣಪ್ಪ ಕಿನ್ಯ ಆರು ನಮ್ಮ ಶಾಲೆ ಕಾರಣ 35 ವರ್ಷ ಹಿಡಿದು ನಮ್ಮ ಶಾಲೆ ಯಕ್ಷಗಾನ ಗುರು ಆದ ಕೆಲಸ ಮಾಡ್ತೊಂದು ಉಳ್ಳೇರು ಸೇವೆ ಸಲ್ಲ ಒಂದಿಲ್ಲರು ವಿಶೇಷವಾದ ನಮ್ಮ ಈ ಧರ್ಮಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಅದು ನಂಗೆ ಮಾತ ಬೋಡೆ ಮಾತೆರೆಗಳ ಬೋಡು ಇನಿ ನಂಗೆ ನೆಮ್ಮದಿ ಬೋಡು ಆರೋಗ್ಯ ಬೋಡು ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಬೋಡು ನಂಡ ಈ ಧರ್ಮಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ದೇವಸ್ಥಾನ ಪೂರ ಬೋಡು ನಂಗೆ ವಿಶೇಷವಾದ ದೇವಸ್ಥಾನ ಪಂಡ ದೇವಸ್ಥಾನದಲ್ಲ ದುಂಬು ದಯ ಪಂಡ ಇನಿ ಒಂಜಿ ಕಾರ್ಣಿಕ ಕ್ಷೇತ್ರ ಪನ್ಪ ದೇವಸ್ಥಾನ ನಂಗೆ ನಂಬು ನಂಚಿನ ಒಂಜಿ ಹೂವಂಡ ಒಂಜಿ ನಂಗೆ ಅಪಕೀರ್ತಿ ಆಂಡ ನಂಡ ಮನಸ್ಸಿಗೆ ಭಾರಿ ಬೇಜಾರಾಂಡ ಒಂಜಿ ದೈವ ದೀಪ ದಯ ಪಂಡ ದೈವ ಖಂಡಿತ ನಂಗೆ ಕಾರ್ಣಿಕ ತಜುಪಾತ್ ಕೊರ್ಪುಂಡು ಪನ್ಪುನ ಒಂಜಿ ಐತಿಹಾಸಿಕ ಹಿನ್ನೆಲೆ ಅಂಚಾದ ನಮ್ಮ ದೇವಸ್ಥಾನ ನಂಗೆ ಬೋಡೆ ಐತೊಟ್ಟಿಗೂ ನಮ್ಮ ಒಂಜಿ ಜ್ಞಾನಗೂ ಹೆಚ್ಚಿನ ಒತ್ತನ್ನು ಕೊರಡು ಒಂದು ವಿಶೇಷವಾದ ಈ ಕ್ಷೇತ್ರ ಇನಿ ನಂಗೆ ಈ ಒಂಜಿ ಕಿನ್ಯ ಒಂಜಿ ಫಸ್ಟ್ಗೆ ಒಂಜಿ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಒಂದು ಮಾಡ್ತೇರು ಬಾಬಣ್ಣ ನಂಗೆ ಪೂರ ಇತ್ತೆಲ್ಲ ನೆನಪಾಪುಂಡು 6 ಒರಿಯತ್ತು ಮಾತ ಒಟ್ಟಿಗೆ ಸೇರಿಸ ಒಂದು ಮಾಡ್ತೇರು ಇಡೀ ಉಳ್ಳಾಲ ಕ್ಷೇತ್ರಡು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಇಂಚೆಲ್ಲ ಮಾಲ್ಪೋಳಿ ಪಂಡದ್ದು ಗೊತ್ತಾಂಡು ಇಡೀ ಊರಿಗೂ ಗೊತ್ತಾಂಡು ಇಡೀ ಊರಿಗೆ ಮಾತ್ರ ನಮ್ಮ ಜಿಲ್ಲೆಗೆಲ್ಲ ಗೊತ್ತಾಂಡು ಇಂಚೆಲ್ಲ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಮಾಲ್ಪೋಳಿ ಆ ಪಂಡದ್ದು ಐತೊಟ್ಟಿಗೂ ಒಂಜಿ ಮಲ್ಲ ಒಂಜಿ ಕಟ್ಟಡಲ ನಿರ್ಮಾಣ ಅಂಡು ಐತೊಟ್ಟಿಗೆ ಒಂಜಿ ದೇವಸ್ಥಾನ ನಿರ್ಮಾಣ ಅಂಡು ಇಂದು ಪೂರ ಓಲ್ಲ ಬಾಬಣ್ಣ ತನ್ನ ಪುದಾರ್ನ ಬರತಿಜ್ಜೇರು ಏನು ಬಾಬು KP ಬಾಬನ್ನೇ ಮಾಡ್ತೀನಿ ಇಂದು ಒಲ್ಲ ಪುದಾರು ಒಲ್ಲ ಇಜ್ಜಿ ದಯ ಪಂಡ ಈ ಪುದಾರು ಒಲ್ಲ ಬುಡ್ಚಿ ಅವು ಶಾಶ್ವತ ಹತ್ತು ಆಂಡ ಒಂಜಿ 10 ಜನಕ್ಕೆ ಒಂಜಿ ಸಹಕಾರ ಮಲ್ಪನಂಚಿನ ಒಂಜಿ ನೆಮ್ಮದಿ ತಿಕ್ಕೊಂಡು ಅಂಡ ಅವು ಶಾಶ್ವತ ದಿಪ್ಪುಂಡು ಅಂಚಾತ ಏಪಲ ಏನು ಈ ದೇವಸ್ಥಾನ ಪೋನಾಗ ವಿಶೇಷವಾದ ಏನು ಜೋಕ್ಲೆಗ್ ಅಪ್ಪನಕ್ಲೆಗ್ ಅಮ್ಮೇರ್ನಕ್ಲೆಗ್ ಕೆಲವು ವಿಷಯ ಈ ಸಂಸ್ಕಾರದ ಬಗ್ಗೆನೇ ಪನ್ಪುನುಂಡು ದಯಪಂಡ ಏನೊಂಜಿ ಅಧ್ಯಾಪಕನಾದ ಇಂದೇನು ಪನ್ಪೆ ಐತೆ ಮಾತಾ ದೇವಸ್ಥಾನದ ಬಗ್ಗೆ ದೇವಸ್ಥಾನದ ಪೂರ ಪಂಡೇರು ಇತ್ತೆ ತುಲೆ ಶಾಲೆಗೆ ಒಲ್ಲ ಎಡ್ಡೆ ರಿಸಲ್ಟ್ ಕೊರ್ಪೇರ ಅವಳು ಸೇಸೌಜಿಯರು ಇತ್ತೆ ಎಂಚಿನಗೆ ಏನು ಪಂಡ ಒಂಜಿ ಡಿಸಿಪ್ಲಿನ್ ಉಂಡ ಶಿಸ್ತು ಉಂಡ ಶಾಲೆ ಇಟ್ಟು ಬಂಡ ಇತ್ತೆ ತುಲೆ ಟ್ರೆಂಡ್ ಚೇಂಜ್ ಅಂಡು ದುಮ್ಮೊಂಜಿ 10 ವರ್ಷದ ಪಿರವು ಇಂಚೈತನು ಬಂಡ ಅವಳು ಎಡ್ಡೆ ರಿಸಲ್ಟ್ ಇತ್ತು 100% ರಿಸಲ್ಟ್ ಉಂಡ ಅದಕ್ಕೆ ಏನು ಅತ್ತೆ
ನಮ್ಮ ಪೂರ ನಮ್ಮ ಜೋಕ್ಲೆಲ್ಲ ಸೇರ್ಸನಾಗ ನಮ್ಮ ದಾದಕ್ಕೇನೋ ಪಂಡ ಅವಳು ಒಂಜಿ ಎಡ್ಡೆ ಕಲ್ಪವೇರ ಒಂಜಿ ಶಿಸ್ತು ಉಂಡ ಶಾಲೆಟ್ ಪೋಕ್ರಿ ಮಲ್ತನ ಇಂಚಿನ ಮಲ್ಪೇರು ಇಂಚ ಮಾತಕ್ಕೇನಿರ ಸ್ಟಾರ್ಟ್ ಮಲ್ಪೇರು ರಿಸಲ್ಟ್ನ ಬೊಕ್ಕಕ್ಕೇನೆ ಈ ರಿಸಲ್ಟ್ ಈ ಸಂಸ್ಕಾರ ಈ ಶಿಸ್ತು ಓಳು ಬರ್ಪುಂಡು ಪಂಡ ಇಂಚಿನ ದೇವಸ್ಥಾನ ಅಟ್ಟು ಬರ್ಪುಂಡು ನಮ್ಮ ಒಂಜಿ ಅರುಣ್ಯರ್ನ ಒಂಜಿ ಭಾಷಣ ಅಟ್ಟು ಪೂರ ಕೇಂದ್ರ ನಮ್ಮ ಈತ ಪೂರ ನಮ್ಮ ಲೈಟಿಂಗ್ಸ್ ಪಾಡುವ ಕಟ್ಟಿಂಗ್ಸ್ ಪಾಡುವ ಮಾತ ಬ್ಯಾನರ್ ಪಾಡುವ ಮಾತ ಪಾಡುವ ಒಂಜಿ ಎಡ್ಡೆ ಉತ್ಸವ ಎಡ್ಡೆ ಅಂಡು ಪಂಡ ಅವಳು ಏತು ಜನ ಒಣಸು ಮಲ್ತೇರು ಆಯ್ತ ಮಿತ್ತು ಪನ್ಪೋ ಅವತ್ತು ಪ್ರಶ್ನೆ ಒಣಸು ಮಲ್ತಿ ಕೂಡಲೇ ಅವಳು ಜಾತ್ರೆ ಸಮಾರಂಭ ಪೊರ್ಲಾತನ ನತ್ತು ನಮ್ಮ ಏತು ಚಿಂತನಾತ್ಮಕವಾತು ಜ್ಞಾನದ ಕೇಂದ್ರವತ್ತು ನಮ್ಮ ಏಪ ಮಾರ್ಪಾಡು ಮಲ್ಪೋನೋ ಮಾತ ದೇವಸ್ಥಾನ ಅಪ್ಪಗ ಆ ಊರು ಅಭಿವೃದ್ಧಿ ಆಪುಂಡು ಒಂದು ಅಂಚ ಈ ಸಂಸ್ಕಾರ ಬರೋಡ ಏನಂದ ಅವು ಶಾಲೆ ಇಟ್ಟು ಬಹಳ ಕಮ್ಮಿ ಏನೊಂದು ಅಧ್ಯಾಪಕನಾದ ಈತೆ ಭಯಂಕರ ಒತ್ತಡ ಪಾಠ ಮಲ್ಪೊಡು ಈತ ಪೊರ್ತುಗು ಮಲ್ಪೊಡು ಮುರಾಣಿ ಮೌಲ್ಯಾಂಕನ ಪರೀಕ್ಷೆದ ಬಗ್ಗೆ ಪೂರ ನಿಕ್ಲು ತೂದಿಪ್ಪುವರು ಜೋಕ್ಲಿ ಗೊಂದಲ ಆ ಗೊಂದಲನೇ ಜಾಸ್ತಿ ಅಂಡು ಒಂಜಿ ಎಡ್ಡೆ ಮಲ್ತಂಡ ಐಕ್ಲ ಈತ ಶಿಕ್ಷಣ ಆಗಲ ಬೈದಂಡು ಅವು ಭಾರಿ ಬೇಜಾರತ ವಿಚಾರ ಏಪಳ ಶಿಕ್ಷಣ ಪನ್ಪು ನಾವು ಇಂದಟ್ಟು ರಾಜಕೀಯ ಧರ್ಮ ಜಾತಿ ಅವುಲ ಬರೀರಬಲ್ಲಿ ಎನ್ನ ಪ್ರಕಾರ ಒಂಜಿ ಅಧ್ಯಾಪಕನಾಥ ಪನ್ಪುನಂಡ ಅವು ಮುಕ್ತವಾದ ಜೋಕ್ಲೆಗೆ ಪಾರಿ ಪೊರ್ಲುತ ಸಂಸ್ಕಾರಯುತವಾದ ಏನಂಚಿನ ಒಂಜಿ ಶಿಕ್ಷಣವನ್ನು ಕೊರಡು ಅವು ಶಿಕ್ಷಣ ಕೇಂದ್ರ ಅವು ಇಪ್ಪೊಡು ಅಂಚೆ ಇಪ್ಪೊಡು ಈತೆ ಒಂಚೂರು ಬದಲಾದ ಬಂಡ ಈತೆ ಆಡೆ ಮುಟ್ಟೆ ಎತ್ತದಂಡು ಶಿಕ್ಷಣ ಅಟ್ಲ ಒಂಜಿ ರಾಜ್ಯಕ್ಕೆ ಎತ್ತದ ಅಂಚತ್ ನಮ್ಮ ಐನಾತ್ ನಮ್ಮ ಪುಂಜನಕ್ಲ ಅವಡೆ ಅಂಜನಕ್ಲು ನಮ್ಮ ಪೂರ ಒಟ್ಟಿಗೆ ಸೇರಿಸ ಒಂದು ಅದಾಲ್ಪಡು ಪಂಡ ಈ ಜೋಕ್ಲೇನ್ ಐನಾತ್ ಧಾರ್ಮಿಕ ಕ್ಷೇತ್ರಗೂ ಲೆತ್ತೊಂದೇ ಬರಡು ಅವಳು ಓದು ಜಿನ್ಲ ಮಲ್ಲೇಜ್ ದಾಯಪಂಡ ಸಂಸ್ಕಾರ ಬೋರ್ಡು ಆ ಜೋಕ್ಲೆಗ್ ಈತೆ ಎನ್ನ ಶಾಲೆ ಇಟ್ಟು ಸಂಸ್ಕಾರ ಐತೆ ಕೃಷ್ಣಪ್ಪನಾಗ ಪೂರ ಗೊತ್ತುಂಡು ನಮ್ಮ ಐನಾತ್ ಜೋಕ್ಲೆಗ್ ಕಾಂಡೆ ಬಾರಿ ಪೊರ್ಲುತ್ತ ಒಂಜಿ ಶಾಂತಿ ಮಂತ್ರ ಆ ಮಂತ್ರ ಈ ಮಂತ್ರ ಪನ್ನೊಂದು ಆ ಏಕಾಗ್ರತೆ ಕೊಣಪ್ಪ ನಮ್ಮ ಫಸ್ಟಿಗೆ ದಾಯಪಂಡ ಮಂಡೇಟ್ ಪೂರ ಅಂಚಿನ ಇಪ್ಪುಂಡು ಈ ಬನ್ನಾಗನೇ ಮೊಬೈಲ್ ತೂದೇ ಶಾಲೆಗೆ ಬರ್ಪುನ ಆ ಮೊಬೈಲ್ ದಾದ ಇಪ್ಪುಂಡು ಐನೇ ಶಾಲೆ ಇಟ್ಲತ್ತು ಎನ್ನುವೇರು ಹಾಕಲು ಅಂಚದು ಫಸ್ಟ್ ಹಾಕ್ಲಿಕ್ಕೆ ಜೋದ ದಾದ ಪೊಡು ಬಂಡ ಏಕಾಗ್ರತೆ ಪೋಡು ಏತು ಪಾಠ ಮಲ್ತುಂಡಲ್ಲ ಆ ತರೆಟ್ ದಿಂಜ ಓಡತ್ತೆ ಎಡ್ಡೆತನ ಏನು ಅಪ್ಪಗ ಫಸ್ಟ್ ಏಕಾಗ್ರತೆ ಬೋಡ ಏಕಾಗ್ರತೆಗೆ ದಾದ ಬೋಡು ಇಂಚಿನ ಪ್ರಾಣಾಯಾಮ ಯೋಗ ಅಂಚಿನ ಮಾತ ಕೆಲವು ಬೋಡು ಇಂಚ ಆ ಪಂಡ ಜೋಕುಲು ಅಂಚ ಚೇಂಜ್ ಆತುಲ್ಲ ಅಂಚಾತ್ ಏನು ಪನ್ಪುನಿ ಮಾತಿರನಟಲ ಈ ಧಾರ್ಮಿಕ ಉತ್ಸವಟು ಕೆಲವು ಸರ್ತಿ ಏನು ಪನ್ಪುಣದಾದ ಬಂಡ ಇಡೀ ಜೋಕ್ಲೆಗೆ ಒಂಜಿ ಎಡ್ಡೆ ಸಂಸ್ಕಾರವನ್ನು ಸಂಸ್ಕೃತಿನ ಕಲ್ಪವನಂಚಿನ ಮಲ್ಲ ಸೆಕೆ ನಂಗೆ ಮಾತಬೋಡು ನಮ್ಮ ಅಜ್ಜರಿಪ್ಪೇರು ಅಜ್ಜ ಇಜ್ಜಿ ಆ ಸಂಬಂಧನೇ ಜೋಕ್ಲೆ ಗೊತ್ತಿಜ್ಜಿ ಈತ ಇನಿ ಓನ್ಲ ಇಲ್ಲಡೆ ಪೋಂಡ ಅಮ್ಮೇರು ಉಳ್ಳೇರ ಅಂದ ಒಂಜಿ ಫೋನ್ ಮಲ್ತ್ಕೇಂಡ ಉಳ್ಳೇರ ಅಂದು ಅಕ್ಲಿಗೆಲ್ಲ ಗೊತ್ತಿಪ್ಪಿಚ್ಚಿ ಏನು ತೂದು ಪನ್ಪೇರು ಅಪ್ಪಗ ಆಯ್ತ ಅರ್ಥ ತುಲೆ ಜೋಕ್ಲು ಅಮ್ಮೇರು ಉಳ್ಳೇರ ಅಂದ್ ಕೇನಾಗ ತೂದು ಪನ್ಪೇರ್ನಾಂಡ ಆ ಜೋಕ್ಲನ ಇಲ್ಲದ ಸಂಸ್ಕೃತಿ ಸಂಸ್ಕಾರ ಎಂಚ ಉಂಡು ಹಿರಿಯಕ್ಲೆ ಗೌರವ ಕೊರಡು ಎಂಕ ಇತ್ತೆಲ್ಲ ನೆನಪಾಪುಂಡು ನಮ್ಮ ಬಾಬಣ್ಣನ ಇಲ್ಲಡೆ ಪೋನಾಗ ನಮ್ಮ ಮಗೆ ಬತ್ತದ ಅಡ್ಡ ಬೂರ್ದು ಏರೇ ಬರಾಡು ಕಿರಿಯಕ್ಲು ಬರಾಡು ಮಲ್ಲಕ್ಲು ಬರಾಡು ಒಂಜಿ ಅಡ್ಡ ಬೂರ್ದು ಒಂಜಿ ಆಶೀರ್ವಾದ ದೆತೊಂಚಿನ ಒಂಜಿ ಸಂಸ್ಕಾರ ಅವು ಮಾತ ಇಲ್ಲೆಲ್ಲ ಬರಡು ಏನಪ್ಪಂಡು ಎನ್ನ ಜೋಕ್ಲು ಇಲ್ಲ ಇತ್ತೆ ಎಲ್ಲಿ ಜೋಕ್ಲು ಇತ್ತೇನೆ ಕಳಪಾರ ಸ್ಟಾರ್ಟ್ ಮಾಡ್ತೀವಿ ಮೊಬೈಲ್ ಐನಾತ್ ಕಮ್ಮಿ ಮಾಡ್ತದೆ ಇತ್ತೆಲ್ಲ ದೇವಸ್ಥಾನ ಪೋನಾಗ ಏನಾದ್ರು ಪನ್ಪೇರು ಇದನ್ನೇ ಈ ಎಲ್ಲಿ ಜೋಕ್ಲು ಬರೋ ಪಿಟ್ಟೇನು ಬರಲೆತ್ತ ಈ ಭಜನೆಗೆ ಮಾತ್ರ ಹೊಣತ್ ಕುಲ್ಲ ಹೊಡಕ್ಲೇನು ದಾಲ ಬುಡ್ಚಿ ಅಕ್ಲಿಗೆ ಭಜನೆ ಪನ್ನೋಡ್ದಲ್ಲ ಇಜ್ಜಿ ಒಟ್ಟು ಕುಲ್ಲಂಡೆ ಯಾರು ಒಂದು ಈ ಧರ್ಮಕ್ಕೆ ಕ್ಷೇತ್ರ ಭಾಷಣ ಕೇಂದ್ರ ಬತ್ತದ ಕುಲ್ಲಂಡೆ ಯಾರು ಆಟೋಮೆಟಿಕ್ ಹಾಕ್ಲಿಕ್ಕೆ ಎಂಚ ಸಂಸ್ಕಾರ ಬರ್ಪುಂಡು ಅವು ಗೊತ್ತೇ ಆಪುಜಿ ಇತ ಕಲ್ಪನೆ ಎಂಚ ಜೋಕ್ಲು 100% ರಿಸಲ್ಟ್ ಬರ್ಪುನೆ ಎಂಚ ಅವು ಗೊತ್ತಾಪುಜಿ ಇಂದು ಆಯ್ತ ಪಿರ ಬರ್ಪುಂಡು ನಮ್ಮ ಲೆತವಾರ ಪೂಜ ನಮ್ಮ ಮಲ್ಲಕ್ಲು ಮತ್ತ ಬತ್ತದು ಮಲ್ಲ ಸಿಕೆಟ್ ಕುಲ್ಲುವ ಬಾರಿ ಪೊಲ್ಲೋಡು ಐನೆಲ್ಲ ಪೋದು ಪನ್ಪುನಲ್ಲ ಇಜ್ಜಿ ನಮ್ಮ ಏನೆಲ್ಲ ಸೇರ್ದೆ ಪನ್ಪುನೆ ಐನ ಆ ಜೋಕ್ಲಿಗೆ ಪನ್ಪುನಂಚಿನ ವ್ಯವಸ್ಥೆ ಪ್ರತಿ ಇಲ್ಲಲ್ಲ ಅವಡು ಇಂಚಿನ ಧಾರ್ಮಿಕ ಕ್ಷೇತ್ರಡು ಕೇವಲ ಧಾರ್ಮಿಕತ ನೇಮೋತ್ಸವ ಮಾತ್ರ ಒಂದೇ ಇನಿ ಬಾರಿ ಪೊಲ್ಲುಟು ಒಂಜಿ ರೆಡ್ಡಿ ಜನನ ಸನ್ಮಾನ ಮಾಡ್ತಾರೆ ದುಲ ಆವಡು ಪನ್ಪುನಿ ದಾಪನಿಂದೆಲ್ಲ ನಮ್ಮ ಜೋಕ್ಲು ತೂವಡು ಇಂಚಿನ ಕೃಷ್ಣಪ್ಪನ ಒಲ್ಲ ಕಾಸು ಇದೆ ತಂದು ಕಲ್ಪೈನತ್ತು ಏನೈತೆ ಇರೋ ಶರ್ತು ಒಂದುಲ್ಲೆ ಕಾಸು ಈತೆ ಕೊರ್ಲೆ ಎಂದು ಪಂತನರ್ಲತ್ತು ಒಂಜಿ ನಮ್ಮ ಯಕ್ಷಗಾನ ಕೇಂದ್ರಗೂ ನಮ್ಮ ಜೋಕ್ಲು ಬತ್ತ ಇಡೀ ಬತ್ತದ 1 ಗಂಟೆ 2 ಗಂಟೆ ಪ್ರೋಗ್ರಾಮ್ ಕೊರ್ನಲ್ಲ ಒಂಜಿ 10-15 ವರ್ಷದ ಪಿರಾತ ಕತೆ ಪನ್ಪುನಿ ಶ್ರೀನಿವಾಸ ಕಲ್ಯಾಣ ನಮ್ಮ ಕಟ್ಟಡ ನಿರ್ಮಾಣ ಅನ್ನಗಳ ನಮ್ಮ ಜೋಕ್ಲು ಬತ್ತ ಒಂಜಿ ಅರ್ಧ ಗಂಟೆ ಕಾರ್ಯಕ್ರಮ ಕೊರಿಯೋ ನಮ್ಮ ಜೋಕ್ಲ ಪ್ರತಿಭೆನು ಇಡೀ ಮಾತ್ರೆಗಳ ಗೊತ್ತಾವಡು ಪನ್ಪುನ ಅಂಚಿನ ಒಂಜಿ ಇಂದೆಟ್ಲ ಒಂಜಿ ಸಂಸ್ಕಾರ ಉಂಡು ಒಂದು ಅಂಚಿನ ಒಂಜಿ ಕೃಷ್ಣಪ್ಪನನ್ನು ಇನಿ ಒಂಜಿ ಯಕ್ಷಗಾನ ಅಕಾಡೆಮಿಗೆ ಒಂದು ಸದಸ್ಯರಾದ ಏಪನೋ ತಿಕ್ಕೊಡೋದ್ರಿಂದ ರಾಜ್ಯೋತ್ಸವ ಪ್ರಶಸ್ತಿ ರಾಜ್ಯದ ರಾಜ್ಯೋತ್ಸವ ಪ್ರಶಸ್ತಿ ಇಲ್ಲ ನಮ್ಮ ಕೃಷ್ಣಪ್ಪನಾಗ ತಿಕ್ಕೊಡಿತನ ದಾಯಪಂಡ ಅಂಚಿನ ಒಂಜಿ ಪ್ರತಿಭೆ ನಿಖಿಲೆಗೆ ಕೃಷ್ಣಪ್ಪನ ಊರುದ ರಾತಿಪ್ಪು ಬಟ್ ಪಿದಾಯಿ ಯಾರಿಗೆ ಭಾರಿ ಎಡ್ಡೆ ಒಂಜಿ ಬಿಲೆ ಉಂಡು ಭಾರಿ ಪೊರ್ಲುತ ಬಿಲೆ ಖಂಡಿತ ಸತ್ಯ ಭಾರಿ ಹೆಮ್ಮೆಟ್ ಪನ್ಪೇನ್ ಅಂಚಿನ ಒಂಜಿ ಜನ ಅರೆ ನಾಟ್ಯ ಎಲ್ಲ ಗೊತ್ತುಂಡು ಪದಲ ಪನ್ಪೇರು ಜೋಕ್ಲೆಗೆ ಸಂಸ್ಕಾರನ ಕಲ್ಪವೇರು ಆ ಜೋಕ್ಲೆಗೆ ಭಾರಿ ಪೊರ್ಲುಟು ಅರ್ಥ ಲೆಕ್ಕ ಒಂಜಿ ದಾಲ ಗೊತ್ತಿಜ್ಜ ಕೊಣತು
ಉಂತಲೆ ಆಗ ನಾಟ್ಯ ಕಲ್ಪದು ಆ ಪದ ಪನ್ಪನೆ ತೂನಗೆ ಏತೋ ಜೋಕ್ಲಿನ ನಿದರ್ಶನ ತೂತೆ ಅಂಚಿನ ಒಂದು ಜನಕ್ಕೂ ಇನ್ನು ಒಂಜಿ ಅಕಾಡೆಮಿ ಸದಸ್ಯರು ಮಾಡ್ತಾರೆ ಅಂಚನಿಕ್ಲು ಪೂರ ಸೇರ್ಸದ್ದು ಹಾಕೊಂಡು ಊರುಟು ಒಂಜಿ ಸನ್ಮಾನ ಮಾಡ್ಪುನ ಒಂಜಿ ಖಾಲಿ ಶಾಲು ಪಾಂಡ ಯಾರು ಮಲ್ಲ ನೀ ಫಲವಸ್ತು ಕೊರಡುಂದಾಲೆಜ್ ಒಂಜಿ ಶಾಲು ಪಾಡ್ದು ಗೌರವ ಮಾಡ್ತಾರೆ ನಡ ಅವು ಭಾರಿ ಮಲ್ಲ ಸೇವೆ ಆರಿಗಿಲ ಆತ್ಮ ಸಂತೃಪ್ತಿ ತಿಕ್ಕೊಂಡು ಐಡ್ದು ನಂಕ್ಲ ಒಂಜಿ ಬಾರಿ ಒಂಜಿ ನಮ್ಮಲ್ಲ ಒಂಜಿ ನಮ್ಮಾರೇನು ಗುರ್ಸಾಯ ಪಣಪುನ ಒಂಜಿ ಅಭಿಮಾನನ ಮೊಟ್ಟಿಗೆ ಪುಂಡು ವಿಶೇಷವಾದ ಎಂಕೊಂಜಿ ಬಾರಿ ಖುಷಿಯಾಗಿ ನೀನಿ PSI ರಾಮ ಪೂಜಾರಿ ಮೇರ ಬಜ್ಜಲು ಉಂಬೆರನಲ್ಲ ಒಂಜಿ ಗೌರವ ಮಾಡ್ತಾನೆ ಒಂಜಿ ವ್ಯವಸ್ಥೆ ಖಂಡಿತ ಪೊಲೀಸ್ ತಕ್ಕಲಿಗೆ ಏಪೋಲ ಸನ್ಮಾನದ ಕೋರ್ಪುಜೇರಿ ಮಲ್ಪುಜೇರಿ ಇರ್ಬೋಲನ ತೂತಾರ ಭಾರಿ ಕಮ್ಮಿ ಅಕ್ಕಳು ಬೆನ್ನೀರ ಮಾತ್ರ ಇಪ್ಪುನಂಚಿನ ಅಂಚ ಬತ್ತು ನಮ್ಮ ಜನಕ್ಕುಲ ಮಂಡೇಟ್ ಅಂಚೆ ಉಂಡು ಈ ಪೊಲೀಸ್ ತಕ್ಕಳು ಆರ್ಮಿ ಇಂಚಿನ ಏರ್ಲ ಇಜ್ಜಿಂದಂಡ ಇನಿ ನಮ್ಮ ನೆಮ್ಮದಿ ಇಂಚ ಕುಳ್ಳೂರೆಲ್ಲ ಸಾಧ್ಯ ಇಜ್ಜಿ ಇಂಚಿನ ಒಂಜಿ ಕಾಲಟು ಇಂಚಿನ ಒಂಜಿ ಕಾಲಘಟ್ಟಟ್ಟು ಅಕ್ಕನ ಸೇವೆ ಉಂಡತ್ತೆ ಆ ಸಂಬಳಗೋಸ್ಕರ ಮಲ್ಪನ ಸೇವೆ ಆಯ್ತು ಪೊಲೀಸ್ ತಕ್ಕಳು 24 ಗಂಟೆಲ್ಲ ಬೆನ್ಪೇರಿ ಇರೈನು ತೂಲೆ ಖಾಲಿ 8 ಗಂಟೆ ಎಂಕ್ಲೆಗೆ 10 ಗಂಟೆ 4 ಗಂಟೆ ಅನ್ನಗ ಬಯ್ಯಗ ಬಲಿಪನಕ್ಕಳು ಉಳ್ಳುವೇರು ಏತೋ ಜನ ಉಳ್ಳೇರು ಅಂಡ ಪೊಲೀಸ್ ತಕ್ಕನ ವೃತ್ತಿ ಅಂಚಿನ ವೃತ್ತಿ ಆಯ್ತು ಅಕ್ಕಳು 24 ಗಂಟೆ ರಾತ್ರಿ 12 ಗಂಟೆಗೆ ಎತ್ತುಂಡಲ್ಲ ಅಕ್ಕಳು ಬರೋಡೆ ಅಂಚಿನ ಒಂಜಿ ವೃತ್ತಿ ಅವು ಪವಿತ್ರವಾಯಿನ ಅಂಚಿನ ವೃತ್ತಿ ಐಟ್ ಇನಿ ಒಂಜಿ ರಾಷ್ಟ್ರ ಮಟ್ಟದ ಒಂಜಿ ಪದಕ ಪಡೆಯರು ಪಂಡ ಅವು ಆರೆಗೆ ಮಾತ್ರ ಆಯ್ತು ಇಡೀ ಊರಿಗೂ ಮಲ್ಲ ಪುದಾರ್ ಭಾರಿ ಮಲ್ಲ ಪುದಾರ್ ಆರೆಗೆ ತಾಟಿ ಒಂಜಿ ಕೊರ್ದು ಆರೆನ ಗೌರವ ಕೊರಡಿ ವಿಶೇಷವಾದ ಆರೆಗೆ ಇಂಚಿನ ಒಂಜಿ ಮಸ್ತ್ ಜನ ಇಜ್ಜರು ನಮ್ಮ ಆಸೆಗೊಳ್ಟ್ಲ ಕೆಲವು ಜನ ಆಯರು ಬೇರೆಗೆ ಒಂಜಿ ತಿಕ್ಕಂಡು ಅಂಚಾತಿ ವಿಶೇಷವಾದ ನಮ್ಮ ರಾಮ ಪೂಜಾರಿನ ಸೇವೆನ ಅಭಿನಂದನೆ ಮಲ್ತೊಂದು ನನಾತ್ ಆರಿಗೆ ಪ್ರಶಸ್ತಿ ಒದಗಿಸ ಬರಡು ಆರು ಒಂಜಿ 2-3 ಕತೆ ಪಂಡ್ಯರು ಈತ್ ಮಲ್ತೆ ಆತ್ ಮಲ್ತೆ ಎಂದು ಖಂಡಿತ ನಿಜವಾತಲ ಅಂಚಿನಕ್ಳು ಬದುಕುನ ಪನ್ನಿಕ್ಲೆ ಗೊತ್ತಿಪ್ಪುಂಡು ಅಕ್ಳು ಆತ್ ಮಲ್ಪೇರ್ನಂಡ ಆಯ್ತ ಪಿರವು ಆತೇ ಎಗೇನಿಸ್ಟ್ಲ ಇಪ್ಪೇರು ಆರಿನ ಓಲು ಆರಿನ ಇಂಚ ತುಮುನಿಂದು ಮತ್ತೆ ಕೆಲವು ಮತ ಇಪ್ಪುಂಡು ಆಂಡ ಆ ಒಂಜಿ ಧೈರ್ಯಟು ಆ ಬೇಲೆನ ಮಲ್ತೇರು ಪಂಡ ಆ ಒಂಜಿ ಬೇಲೆ ಮಲ್ತಿನೈಕ ಆರಿಗೆ ಪ್ರಶಸ್ತಿ ತಿಕ್ಕೊಂಡು ತುಲೆ ದೇವರು ಎತ್ತಾಯರು ದೇವರು ಆರಿಗೆ ಅಂಚಿನ ಒಂಜಿ ಪ್ರಶಸ್ತಿನ ರಾಷ್ಟ್ರ ಪ್ರಶಸ್ತಿನ ಎತ್ತಾಯರು ಆರಿಗೆಲ್ಲ ವಿಶೇಷವಾದ ಸನ್ಮಾನ ಈ ಸಂದರ್ಭಟು ಅಭಿನಂದನೆ ಮಲ್ತೊಂದು ವಿಶೇಷವಾದ ಸತೀಶ್ ಕುಂಪಳ ಪೋಯರ್ ಆರು ಪೋಂಡಲ ಒಂಜಿ ಪಾತ್ರ ಪನೋಡ ಹಾಕೊಂಡು ಆರೆಗೆ ನಮ್ಮ ಊರುದಾರು ಸತೀಶ್ ಕುಂಪಳ ಇನ್ನು ಜಿಲ್ಲೆಟು ರಾಜ್ಯಟು ರಾಷ್ಟ್ರಟು ಒಂಜಿ ಪುದಾರನ್ನು ಕೊಣತೇರು ಅವು ಪಕ್ಷ ಊಳ ಇಪ್ಪಡು ಆಂಡ ಒಂಜಿ ಕಾರ್ಯಕರ್ತನಾತ್ ಐನಾತ್ ದೇವರಿಗೆ ದೇವಸ್ಥಾನ ಅವಡು ಬ್ರಹ್ಮಕಲಶೋತ್ಸವ ಅವಡು ಎತ್ತು ಈ ಕಡೆಟ್ ಧರ್ಮ ಕಾರ್ಯಕ್ರಮ ಹಾಪುಂಡು ಆ ಎಲ್ಲ ಕಾರ್ಯಕ್ರಮ ಮಾತ ಕಾರ್ಯಕ್ರಮ ಅಟ್ಲ ಸತೀಶ್ ಕುಂಪಲ ಉಳ್ಳೇರೆ ದಾಯಪಂಡ ಧಾರ್ಮಿಕವಾದ ಅರಿ ಎಡ್ಡೆ ಬೇಲೆ ಮಲ್ತೇರು ಮಲ್ತೊಂದು ಉಳ್ಳೇರು ಅಂಚಾತ್ ಆರಿಗಲ ಈ ವಿಶೇಷವಾದ ಈ ಸಂದರ್ಭ ಧನ್ಯವಾದ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಒಂದು ಮಾಸ್ನಕ್ಲೆ ಮೈಕ್ ಕೊಂಡು 45 ನಿಮಿಷ ಪಾತ್ರೆಯವರಿಗೆ ಏನು ಪಾತ್ರೆಜಿ 5 ನಿಮಿಷ ವಿಶೇಷವಾದ KT ಸುವರ್ಣರಿಗೆಲ್ಲ ಈ ಸಂದರ್ಭ KT ಸುವರ್ಣರು 6 ಇಂಚಿನ ಆಡು ಮುಟ್ಟದ ಸೊಪ್ಪಿಲ್ಲ ಅಂದು ಬಂದ್ಪೇರು ಅಂಚ KT ಸುವರ್ಣ ನಮ್ಮ ಕಬಡ್ಡಿ ಅಕಾಡೆಮಿ ಅವಾರ್ಡ್ ಬೇತು ಏತ್ ಅಕಾಡೆಮಿ ಇಟ್ಟು ಮತ್ತೆ ಇತ್ತು ಆರಿಗೆ ಏತ್ ಸಮಾಜಮುಖಿ ಆತ ಆರು ಬೆಂತನೈಟ್ ಕಾಸನ್ನು ಸಮಾಜ ಕೊರ್ರೆ ಹಾಕೊಂಡು ಆತ್ ಕಾಸನ್ಲ ಕೊರೊಂದು ಒಟ್ಟಿಗೂ ಕೆಲಸಲ ಮಲ್ತೊಂದು ನಮಕ್ ಮಾತ್ರಗಳ ಮಾರ್ಗದರ್ಶಕರಾತ ಉಳ್ಳೇರು KT ಸುವರ್ಣರು ಆರ್ನ ಆಶೀರ್ವಾದ ನಟ್ಟೊಂದು ನಮ್ಮ ಬಾಬಣ್ಣ ಈ ಕಾರ್ಯಕ್ರಮಕ್ಕೆ ಬರೋಡೆ ಪಂಡೇರು ಖಂಡಿತ ದಾಯಪಣ್ಣ ನಮ್ಮವರು ಮಸ್ತ್ ವರ್ಷ ಬೈದೆ ಆರ್ನ ಅಕ್ಕನ ನಾವಡು ಕೃಷ್ಣಪ್ಪನ ನಾವಡು ಈ ಊರದ ಮಸ್ತ್ ಜನತ ಪರಿಚಯ ಉಂಡು ಕಾರ್ಯಕ್ರಮ ಲೆತ್ತಿನ ಎಕ್ಕಲ ವಿಶೇಷವಾದ ಸೊಲ್ಮೆನ್ ಸಂದ ಒಂದು 2 ಪಾತ್ರನ ಕೊನೆಗೊಳಿಸಾವೆ ಸರ್ವ ಸಕಲ ಕಲಾ ವಲ್ಲಭ ಬಣ್ಣದ ಆ ಕ್ಷೇತ್ರೋಡು ಬೋಡ ಆ ಕ್ಷೇತ್ರೋಡು ಆರಾದು ಆಯ್ತು ಒಂಜಾದು ರಂಜನೆ ಇನಿ ಪಾತೆರಲ್ಲ ಬಾರಿ ಶೋಕಡು ಬಂದಿರು ಅಧ್ಯಾಪಕರು ಎಂಚ ಪಾತೆರಡು ಆ ರೀತಿ ಅಪ್ಪೆ ಅಮ್ಮೆ ಜೋಕ್ಲೇನು ಆ ರೀತಿ ಬಳೆ ಪೌಡು ಹಾಕ್ಲಿಗೆ ಆ ರೀತಿ ಕೆಲವು ಅಪ್ಪೆ ಅಮ್ಮೆ ಬಂಡ್ರಂಡು ಜೋಕ್ಲೇನು ಲೆತ್ತ ಬರೋಣ ಹಾಕ್ಲೆ ಪರೀಕ್ಷೆ ಓದೆರೊಂದು ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೂ ಬರ್ಪುನೇರು ದಾತ್ರ ಹಾಕಲ್ಲ ಓದುವಿಕೆಗೆ ಆ ಏಕಾಗ್ರತೆ ಹೆಚ್ಚಾಪುಂಡೆ ಹೊರತು ತನ್ನ ಖಂಡಿತ ತೊಂದರೆ ಆಪುಜಿ ಪಂಡೊಂದು ಜೋಕ್ಲಿಗಳ ಇಂಚಿತ್ತಿನ ಸಂಸ್ಕಾರ ಮಾಸ್ಟರ್ ಪಂಡ್ಲೆಕನೆ ನಿಕ್ಕಳು ಮಾತ ಬಳೆಪಾಲೆ ಪಂಡೊಂದು ಅರ್ನ ಸೇವಾ ಕಾರ್ಯಕ್ರಮಲ ಯಶಸ್ವಿ ಅವಾರ್ಡ್ ಕಾರ್ಯಕ್ರಮದ ಅಕೇರಿದ ಹಂತಕ್ಕೆ ಬರೋದಿಲ್ಲ ನಮ್ಮ ದಿನೇಶ್ ಅವರು ಬಾಕಿದ ಕುಲ್ಪುರ ಕೊಲ್ಲು ದಿನಲ್ತದೆ ನನಗೆ ಸಹಕಾರ ಕೊರೊಂದುಲ್ಲೇರಿ ಗುರುಕಾರ್ಮೇನು ವಯಸ್ಸಲ್ಲಿ ನಂಚಿನ ಮಾಸ್ಟರ್ ಪಂಡ್ಲಕ್ಕೆ ಆಡು ಮುಟ್ಟದ ಸೊಪ್ಪಿಲ್ಲ KT ಸುವರ್ಣರು ಇಜ್ಜಂದಿನ ಕ್ಷೇತ್ರ ಇಜ್ಜಿ ಬಂಡೊಂದು ಅವು ಕಬಡ್ಡಿ ಅಕಾಡೆಮಿ ಪಡು ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾದ ಸೇವೆ ಸಂದೇಹರು ಮುರಾಣಿ ಮುಟ್ಟ ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗಗಳ ಆಯೋಗದ ಸದಸ್ಯರಾದ ಮಲ್ಲ ಸ್ಥಾನಮಾನ ಹೊಡಿತೇರು ಅಂಚನೆ ಬೇತೆ ರೀತಿಯ ಕಾರ್ಯಕ್ಷೇತ್ರಗಳು ಬೇತೆ ಧಾರ್ಮಿಕ ಸಂಸ್ಥೆಗಳು ಸಂಘಟನೆಗಳು ಮಾತೆಟ್ಲ ಉಳ್ಳೇರು ಈ ಕ್ಷೇತ್ರದ ಬುಳೆಚಿಲ್ಗಳ ಶ್ರೀಯುತ ಬಾಬು ಶ್ರೀ ಶಾಸ್ತ್ರ ಕಿನ್ನೊಟ್ಟಿಗೆ ಬೆರಿತಾಗದು ಅಂತದ್ದು ಈ ಕ್ಷೇತ್ರ ಈತ ಮಲ್ಲ ರೀತಿಯ ಬುಳೆಚಿಲನ್ನು ಅವನದಾಣ ಈಗ KT ಸುವರ್ಣರ ಕಾರಣ ಪಣ್ಣರು ತನ್ನ ಗುರುಕಾರ್ಮೆದ ಪಾತೆರ ಪನ್ನಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಇನಿ ಈ ಕ್ಷೇತ್ರ ಎಂಕ್ಲೆ ಕಡೆ ಬಾಬಣ್ಣ ಪಣ್ಣಕ್ಲೆ ಎಂಕ್ಲು ಸಂಬಂಧ ಇದ್ದ ಜನಕ್ಲೆ ದಾದನ ಕಾರಣಾಂತರಡು ಹೊರಗಡೆ ಬಣ್ಣಾಗ ಒಂದೊಂಜಿ ನಿರ್ಜಿತ ಒಂಜಿ ಗುಂಡಿಡು ನೀರು ಎರ್ಕೊಂಡು ಒಂಜಿ 2-3 ಎಲ್ಲೆಲ್ಲೇ ಇಲ್ಲಿತ್ತದು
ಒಂದು ಮೀಟಿಂಗ್ ಒಂದು ಆಪುಂಡ ಇಜ್ಜ ಅಂತ ಪಂಪುನ ಭರವಸೆ ಎಂಕಿ ಇಜ್ಜಾಂಡ ಆಂಡ ಈ ಕ್ಷೇತ್ರನು ಅಡಮಟ್ಟ ಒರಿಪೋನ್ ಬತ್ತನ ಏಕಡೆ ಒಂಜಿ ನಮ್ಮ ಎಣ್ಣ ಒಂಜಿ ಬಾಬಣ್ಣನೊಟ್ಟಿಗೆ ಒಂಜಿ ವಾಮನ ಪೂಜಾರ್ಲು ದಯಪಂಡ ಎಂಕುಲು ಬೊಕ್ಕ ಬತ್ತದ ನೆಕ್ಲಿ ಸಾಕಾರ ಕೊರ್ದಿಪ್ಪ ಆಂಡ ಆಣಿ ಮುಟ್ಟ ಒರಿಪ ಒಂದು ಬತ್ತ ನಕ್ಲೇನು ಬಾಬನೊಟ್ಟಿಗೆ ಯಾಕಡೆ ಓಮನ್ನ ಪೂಜಾರ ನಮ್ಮ ಇನ್ಯ ಅವು ಆರು ಒಂಜಿ ಮಲ್ಲ ಒಂಜಿ ತ್ಯಾಗದ ಮನುಷ್ಯನ ಪಣೋಲಿ ದಯಪಂಡ ಇನಿ ಅಕ್ಲ ಜೋಕುಲು ನೆಟ್ಟಿಗೆ ಸಕ್ರಿಯ ಆದ ಉಳ್ಳೇರು ಇನಿ ಮಾತ ಪಂಡಂದು ಒಂದು ಆಪುಣ ಈ ನೆಕ್ ಬರ್ಪುಣ ಪಂಪಣ ನೆಟ್ಟು ಏರ್ಲ ಎಣ್ಣದು ಜೇರು ಇನಿ ಮಾತ ಬಹುಶಃ ಕುಟುಂಬದಕ್ಲ ವಾಡು ಇನಿ ಊರ್ದಕ್ಲು ಪಂಡ ಸೇರೊಂದಿರದೆ ಪಂಡ ಒಂಜಿ ಪವಿತ್ರತ ನೀನೊಂಜಿ ಶಿಸ್ತುಬದ್ಧವಾದ ಒವ್ವೇ ಕುಂದು ಬಾಬಣ್ಣೆ ಪ್ರತಿ ಒಂಜಿಲ ಪ್ರಶ್ನೆಡು ವಾಸ್ತುಡು ಪ್ರತಿ ಒಂಜಿಲ್ಲ ಮಲ್ತೊಂದು ಬತ್ತ ನಡೆದಾದ ಇನಿ ಈ ಕ್ಷೇತ್ರ ಈತ ಪೊರ್ಲುಡು ಇಡೀ ನೆಟ್ಟೆ ಈತ ಬೆಳಗ್ಗೆರೆ ಕಾರಣ ಅಂತ ಬಣ್ಣಲಿ ದಯಪಂಡ ಪ್ರತಿ ಒಂಜಿ ಮಲ್ಪುಣ ಕಾರ್ಮಿಕ ಆ ಪವರ್ ಪ್ರತಿ ಒಂಜಿಲ ಮುಳು ತೋಜೊಂದು ಬರುವುದೊಂದು ಖಂಡಿತ ಬಣ್ಣಲಿ ದಯಪಂಡ ಇನಿ ಪಂಡೇರು ಎಂಕೆ ಯಾನ್ ಪಂಡ ಇನಿ ಆತ್ಮಲ ಹುದ್ದೆ ಇನಿ ರಾಜ್ಯೋಡೆ ಪಂಡ ಒಂಜಿ ಸದಸ್ಯ ಅಂದ್ ಕಮಿಷನ್ ಸದಸ್ಯ ಪಂಡ ಅವು ಎಂಗ್ಲ ಅಧ್ಯಕ್ಷರು ಹೈಕೋರ್ಟ್ ಜಡ್ಜಿನ ಕ್ಯಾಬಿನೆಟ್ ದರ್ಜೆ ಎಣ್ಣ ಪೋಸ್ಟ್ ಎಂಗ್ಲ ಸದಸ್ಯರು ಪಂಡ ಡಿ ಸಿದ ಮಲ್ಲ ಜಿಲ್ಲೆದ ಮೆಜಿಸ್ಟ್ರೇಟ್ ಜಡ್ಜರ್ನ ಪೋಸ್ಟ್ ಪಂಡ ಎಂಗ್ಲ ಮಿನಿಸ್ಟರ್ನ ಲೆವೆಲ್ದ ಒಂಜಿ ಪೋಸ್ಟ್ ಅವು ಸಾಧಾರಣ ಏರಿಯಾಲ ಗೊತ್ತುಜ್ಜಿ ಆಯ್ತಾ ಪವರ್ ದಾದ ಪಂಡದ ಅಂಚಾದ ಅಂಚಿತನ ಒಂಜಿ ಪೋಸ್ಟನು ಇನಿ ಮೂಜಾರ ವರ್ಷೋಡು ಯಾನು ನಿಭಾಯಿಸದ ಅರ್ನ ಸ್ಥಾನಮಾನ ಅವು ಜಿಲ್ಲಾ ನ್ಯಾಯಾಧೀಶರನ ಸ್ಥಾನಮಾನ ಜಿಲ್ಲಾಧಿಕಾರಿ ಹಿಡ್ದಲ್ಲ ಮಲ್ಲ ಸ್ಥಾನಮಾನ ಅಂಚಿತ್ತಿನ ಮಲ್ಲ ಸ್ಥಾನ ಮೂಜರೆ ವರ್ಷೋಡು ಸೇವೆ ಸಂದಾದು ಇನಿ ಭಾರಿ ಪೊರ್ಲುಡು ಅಕಲ್ನ ವರದಿನ ಸಲ್ಲಿಕೆ ಮಂತದು ಆ ಸ್ಥಾನಮಾನೋಡ್ದು ಅಕಲ್ನ ಅಧಿಕಾರಾವಧಿ ಮುಗಿದು ನಿರ್ಗಮನ ಆತೇರು ಖಂಡಿತವಾದ ದೈವ ದೇವರನ ಅನುಗ್ರಹ ನಮ್ಮನ್ನು ಓಡಿಮುಟ್ಟ ಎತ್ತಾವಣು ಪನ್ಪುನಕ್ಕೆ KT ಸುವರ್ಣರನ ಬದುಕಲ ಸಾಕ್ಷಿ ಅಂಚಿತ್ತಿನ ಬದುಕನ್ನು ಅನುಭವಿಸಾದ ಆ ದೈವ ದೇವರನ ಅನುಗ್ರಹನ ಎನ್ನಿನಾಗ ಅರೆಗೆ ಉಡಲ್ ದಿಂಜಿದು ಬತ್ತ ನಮ್ಮ ಪನ್ಪ ಕೆಕ್ಕಲ್ ದಿಂಜಿದು ಬಣ್ಣಗ ಪಾತೆರ ಪಿದೆ ಬರ್ಪುಜಿ ಪಂಡ ಅನುಭವಿಸಾಯಿನಂಚಿನ ಅನುಭವ ಒಂಜಿ ಮೇಟು ಬದುಕಿದ ಖುಷಿಲ್ನಾಗ ಅಂತು ಕೊಡ್ತದು ಬದುಕಿದ ಮಾತಾ ರೀತಿದ ಕಷ್ಟಲ್ನ ಎದುರಿಸವನಂಚಿನ ಆ ನೆನಪುಲ ಉಂಡು ಅಂಚಿತಿನ ರಡ್ಡುಲ ಸಮನ್ವಯ ಮಂತೊಂದು ಇನಿ ಮಲ್ಲ ಸಾಧಕರಾದ ನಮ್ಮೊಟ್ಟಿಗೆ ಶ್ರೀಯುತ KT ಸುವರ್ಣರು ಉಳ್ಳೇರು ಅರ್ನ ಸಾಧನೆ ನನಲಾತು ಹೆಚ್ಚಾವಡು ನನಲಾತು ಶ್ರೀ ದೈವದೇವರನ ಅನುಗ್ರಹ ಅರೆಗೆ ಮಲ್ಲ ಹೊಣೆಗಾರಿಕೆಲು ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ತಿಕ್ಕಾಡು ಪಣ್ಣದು ಮಾತೆರ್ನಲ ಪರವಾದ ಅರೆಗೆ ಅಭಿನಂದನೆ ಸಂದ ಒಂದು ಗುರುಕಾರ್ಮೆದ ಮದಿಪು ಅವು ಬಾವುಕೆರ ಅವು ಬಾವುಕೆರ ಪುನಿ ಸಹಜ ನಂಗೆ ನಮ್ಮ ಒಂಜಿ ಆ ಒಂಜಿ ನೆಕ್ ದೈವ ದೇವರ ಈತ ಅನುಗ್ರಹ ಮಂತೇರಂದು ಪಣ್ಣಗ ಏರೆಗಳ ಅನುಗ್ರಹ ನಂಗೆ ಖುಷಿ ಕೊರ್ಪು ನಂಚಿನ ಅನುಗ್ರಹ ಆ ಖುಷಿತ ಭಾವುಕತನ ಅರ್ನ ಬದುಕಡಿ ಏಪಲ ಉಪ್ಪಡು ಪಣ್ಣೊಂದು ಅರೆಗೆ ಸೊಲ್ಮೆ ಸಂದ ಒಂದು ಸಭೆಲೇಸಿದ ಮುಕ್ತಾಯದ ಹಂತಗೂ ಬರೋದಿಲ್ಲ ಸೇರಾದ ಸೇವೆ ಸಂದಾಯಿನಾರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಸೇವೆ ಸಂದಾದಿ ಕ್ಷೇತ್ರೋಡ್ಲ ಒಂಜಿ ಆಡಳಿತ ಸಮಿತಿದ ಸದಸ್ಯರಾದ ಸೇವೆ ಸಂದ ಒಂದುಳ್ಳೆ ಅರೆಗೆ ಮಾತೆರ್ನಲ ಪರವಾದ ಉಡಲ್ದಿಂಜಿದಿ ಸೊಲ್ಮೆಲೆನ್ ಸಂದ ಒಂದುಳ್ಳೆ ತನ್ನ ಕಾರ್ಯ ಬಾಹುಳ್ಯದ ಒತ್ತಡೋರ್ದಾತ್ರ ನಿರ್ಗಮನ ಆಯ್ನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ BJP ಸಮಿತಿದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಕುಂಪಲ ಇಮೆರೆಗ್ಲಯನ್ ಮಾತೆರ್ನಲ ಪರವಾದ ಸೊಲ್ಮೆ ಸಂದ ಒಂದುಳ್ಳೆ ಅಂಚನೆ 2 ಜನ ಗಣ್ಯ ಸಾಧಕರು ಒಂಜಿ PSI ಶ್ರೀಯುತ ರಾಮ ಪೂಜಾರಿ ರಾಷ್ಟ್ರಪತಿ ಪದಕ ಬಂಗಾರದ ಪದಕ ವಿಜೇತರು ನಾನೊಂಜಿ ಕರ್ನಾಟಕ ರಾಜ್ಯ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರಾದ ಆಯ್ಕೆಯನರು ಶ್ರೀಯುತ ಕೃಷ್ಣಪ್ಪ ಕಿನ್ಯ ಇಮೆರೆಗೆ 2 ಜನಗಳ ಮಕ್ಕಳಿಗೆ ನಮ್ಮ ಕ್ಷೇತ್ರದ ಪರವಾದ ಅಭಿನಂದನೆ ಬಕ ಸೊಲ್ಮೆ ಸಂದ ಒಂದು ಲಾಂಛನೆ ಈ ಲೇಸಡ್ ಮಲ್ಲ ಬಿನ್ನೆರಾದ ಬತ್ತದ ಸಹಕಾರ ಕೊರನಂಚಿನ ಶ್ರೀಯುತ ತ್ಯಾಗ ಮಹರೇಕಳ ಅಂಚನೆ ಶ್ರೀಯುತ ದಿನೇಶ ತಾವರ ಕಾಪಿಕಾಡು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಟ್ರಸ್ಟ್ದ ಕಾರ್ಯದರ್ಶಿಯಾದ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅಂಚನೆ ಶ್ರೀಯುತ ನಾರಾಯಣ ಪೂಜಾರಿ ಭಂಡಾರ ಮನೆ ನಮ್ಮೊಟ್ಟಿಗೆ ಈ ವೇದಿಕೆ ಡೊಲ್ಲೆರು ಅಕ್ಲಿಗೆ ಮಾತೆರೆಗಳ ಒಂಜೇ ಪಾತ್ರೆಗಳು ಸೊಲ್ಮೆ ಸಂದ ಒಂದು ಈ ಕ್ಷೇತ್ರದ ಅಧ್ಯಕ್ಷರು ಶ್ರೀಯುತ ಬಾಬು ಶ್ರೀಶಾಸ್ತ ಕಿನ್ಯ ಅರೆಗಳ ಸೊಲ್ಮೆ ಸಂದ ಒಂದು ವೇದಿಕೆಡ ದುಂಬು ಇತ್ತದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮನ್ಪೆರೆ ಸಹಕಾರ ಕೊರನಂಚಿನ ಈ ಪರಿಸರದ ಭಕ್ತ ಬಂಧುಲು ಈ ಪರಿಸರದ ಸಜ್ಜನ ಸಹೃದಯ ಬಂಧುಲು ಈ ಕಿನ್ಯ ಮಿತ್ತಡ ಭಂಡಾರ ಮನೆದ ಕುಟುಂಬಸ್ಥರು ಮಾತೆರೆಗಳ ಒಂಜೇ ಪಾತ್ರೆಗಳು ಸೊಲ್ಮೆ ಸಂದ ಒಂದು ನಮ್ಮ ನಂಬಿಂಚಿನ ಈ ಕ್ಷೇತ್ರದ ಆರಾಧ್ಯ ದೈವಲು ನಮ್ಮ ತಲಪಾಡಿದ ಶ್ರೀ ದುರ್ಗಾ ಪರಮೇಶ್ವರಿ ಮಾತೆರೆಗಳ ಆಯುಷ್ಯ ಆರೋಗ್ಯ ಭಾಗ್ಯನ ಕೊರಡು ಪಣ್ಣೊಂದು ಕಾರ್ಯಕ್ರಮ